ಸೊಲ್ಮೇಲು ನಮ್ಮ ತುಳಸಿ ಜಲಂಧರ ಯಕ್ಷಗಾನ ಪ್ರಸಂಗಡು ಪುರಾಣಡು ಒಂಜಿ ಸಂಗತಿದಾದ ಬರ್ಪುಣು ಒಂದು ಪನ್ನಗ ಕಲಿಪರ್ಪಿನ ಒಂಜಿ ಸಂಗತಿ ಬರ್ಪುಂಡಾಯ್ತು ಏರು ದೇವೇಂದ್ರೆ ಭೂಲೋಕವು ಬರ್ತದೆ ಕಲಿಪರ್ಪಿನಂಚಿನ ಒಂಜಿ ಸಂಗತಿ ಆಯ್ತು ಬರ್ಪುಂಡು ಯಾನು ದಾಯ ಪಂಡೆ ಎಂದು ಪನ್ನಗ ಈ ಅಮಲು ಪರ್ಪಿನವು ಇನಿತ್ತ ಸಂಗತಿ ಮಾತ್ರ ನಂಗೆ ಸೊರ್ಗೋಡ್ದಿಂಚಿಲ ಸೋಮರಸ ಪರ್ತಿನಂಚಿನ ಉದರ ಮೇಲೂ ನಂಗೆ ತಿಕ್ಕೊಂಡು ಋಷಿ ಮುನಿಕಲ್ನ ಕಾಲೋಡುಲ ಮರತ ರಸದೆತ್ತದು ಅವೇನು ಅಮಲು ಮಲ್ತದು ಪರ್ಪಿನೇನು ನಮ್ಮ ತುಪ್ಪ ಅವನ ರೀತಿದ ಆಯುರ್ವೇದ ಸತ್ವ ಶಕ್ತಿ ಈ ನಮ್ಮವೇನು ದಾಯ ಪಾತಿರೊಂದುಲ್ಲ ಅಂದು ಕೇಂಡ ಇನಿತ್ತ ಪಟ್ಟಾಂಗದ ಕಟ್ಟೆಡು ನಮದೀತಿನಂಚಿನ ವಿಷಯದಾದ ಅಂದು ಕೇಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಪನ್ಪಿನವು ಬುದ್ಧಿವಂತರ ನಾಡು ದಕ್ಷಿಣ ಕನ್ನಡ ಉಭಯ ಜಿಲ್ಲೆ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆನು ದುಮ್ಮೂರು ದಿಂಚಿಲ ಒಂಜಿ ಪನ್ಪೇರ್ದಾದ ಅಂದು ಕೇಂಡ ಬುದ್ಧಿವಂತರ ನಾಡು ಬಿರ್ಸೆರೆ ಊರು ಅಂಚಿತ್ತಿನ ಬಿರ್ಸೆರೆ ಊರುಡು ಅಮಲದ ಅಬ್ಬರ ಪನ್ಪಿನವು ಇನಿತ್ತ ನಮ್ಮ ವಿಚಾರ ಬಿರ್ಸೆರೆ ಊರುಡು ಅಮಲದ ಅಬ್ಬರ ಅಂತ ಅಮಲಂದು ಪನ್ಪಿನ ಕಾಲಿಗೆ ಅಂಗಸರತ್ ಅವು ಒವೇ ಒಂಜಿ ರೀತಿದ ಮೇಯ್ ಮನಸ್ಸಿಗೆ ಹಾಳು ಮಲ್ಪುನಂಚಿನ ಅಮಲು ಪದಾರ್ಥವೂ ಉಂಡು ಅವು ಅಮಲು ಇನಿ ಐತನೇ ರಂಪಾಟ ನಮ್ಮ ಬೀದಿಡು ನಮ್ಮ ತೋಂದುಪ್ಪ ಒಂಜಿ 5 ವರ್ಷ ಪಿರಪವನಾಗ ಇಂಕುಲು ಎಲ್ಲಿಯಪ್ಪನಾಗ ಊರುಡು ಕಂಟ್ರಿ ಗಂಗಸರ ಬೀಪ ಹೊಂದಿತ್ತೇನೆ ಗೋಕುದ ಗಂಗಸರ ಬೊಕ್ಕ ಕರ್ಂಬು ಗಾಣಪಾಡು ನಂಚಿನ ಪೊರ್ತುಡು ಐತ ಮಡ್ಡಿ ತಿಕ್ಕಂಡ ಐತ ಗಂಗಸರ ಬಾರಿ ಏನು ಅಜ್ಜಿಯರು ಪಣೊಂತೇರ ಅವು ತೂತ್ತಲೆಕ್ಕ ಅಂದ್ ಅವು ಒಂಜಿ ಗ್ಲಾಸ್ ಪರ್ದು ಉಣರೆ ಕುಳ್ಳುಂದಾಂಡ ಪೊದ್ದೋಲು ಮುಕ್ಕಿಲೆಕ್ಕ ರಡ್ ಬಟ್ಟಲ್ನು ಪೂ ಉಣರೆ ಒಂದಿತ್ತನಂದು ಆ ಪಣ ಒಂದಿತ್ತೇರು ಒಂದೇನು ಮಾತ ನಮ್ಮ ದಾಯ ಪಾತಿರುವ ಅಂದ್ಕೇಂಡ ಈ ಬಿರ್ಸೆರ್ನ ಊರುಡು ಇನಿತ್ತ ಕಾಲೋಡು ಆನಿದ ಕಂಟ್ರಿ ಗಂಗಸರ ಗೋಕುದ ಗಂಗಸರ ಅತ್ತಂದಾಂಡ ಅಕಲು ಕರ್ಮುದ ಮಡ್ಡಿದ ಗಂಗಸರ ಎತ್ತೊಂದಿತ್ತಿ ನಾವು ಆನಿದ ಕಾಲೋಡು ಅಕಲ್ನ ಅವಿದ್ಯಾವಂತೇರು ಭಾರಿ ಪೊರ್ಲುಡು ಅವೇನು ಆರೋಗ್ಯವು ಬೋಡಾದ ಉಪಯೋಗ ಮಲ್ತೊಂದಿತ್ತೇರು ಅಂಡ ಇನಿ ಅಂಚತ್ ಈ ಬಿರ್ಸೆರ ಊರುಡು ಅಮಲದ ಅಬ್ಬರ ಪರ್ದು ತಾದಿಡು ಬೂರು ನಡೆ ಮುಟ್ಟ ಪರ್ದು ಜುವದೆತ್ತೊಂದು ನಡೆ ಮುಟ್ಟ ಜುವದೆಪ್ಪುನ ಮುಟ್ಟ ಅತ್ರ ಜುವದೆಪ್ಪರೆ ಡ್ರಗ್ಸ್ ದೆತ್ತೊಂದು ಪರ್ದು ಅಮಲ್ ದೆತ್ತೊಂದು ಪೋಪಿ ನಡೆ ಮುಟ್ಟ ನಡತೊಂದುಂಡು ಮಲಮಲ್ಲ ಬಜಾರ್ ಲೇಡು ಸೆಂಟರ್ ಲೇಡು ಮಲಮಲ್ಲ ಪೇಂಟ್ ಲೇಡೆಲ್ಲ ನಮ್ಮ ಡ್ರಗ್ಸ್ ದವನೇನು ತೂಪ ಮಲಮಲ್ಲ ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಇತ್ತಿನಂಚಿನ ಆ ಜಾಗಲೇಡ್ಲ ನಮ್ಮವೇನು ತೂವೊಂದುಲ್ಲ ಉದಕ್ಕೆ ಮರ್ದು ದಾದ ಉದೆತ್ತ ವಿಚಾರೋಡು ನಮ್ಮ ದಾದ ಪಾತೆರೋಲಿ ಉದೇನು ಎಂಚ ಉಂತ ಒಲಿ ನಮ್ಮಡ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಉಂಡು ಆ ಕೋರ್ಟ್ ಉಂಡು ಆ ಕಾನೂನು ಉಂಡು ಸರ್ಕಾರ ಉಂಡು ಬಿರ್ಸೆರುಲ್ಲೇರು ಸ್ವಾಮಿಲ್ ನಕುಲುಲ್ಲೇರು ಬುದ್ಧಿವಂತೇರುಲ್ಲೇರು ಆಂಡ ಒಂದು ದಾಗಿಂಚ ಬುಲೆ ಒಂದು ಬೋಪುಂಡು ಲೆಪ್ಪು ಕೊರ್ಲೆ ಪಟ್ಟಂಗ ಪಾಡ್ಲೆ ಡಾಕ್ಟರ್ ವೈ ಎನ್ ಶೆಟ್ರು ಒರೇ ಆಯುರ್ವೇದ ವೈದ್ಯಕೀಯ ಕ್ಷೇತ್ರಡು ದಿಂಜ ಬೆಂತಿನಾರು ಅಲ್ಮಗೈತಿನಾರು ಕೃಷಿ ಕ್ಷೇತ್ರದ ಅಲ್ಮಗೈತಿನಾರು ತುಳು ಬದುಕದ ಅಲ್ಮಗೈತಿನಾರು ಆರು ಬಿರ್ಸೆರೆ ಊರುಡು ಅಮಲದ ಅಬ್ಬರ ಜೋರ ಒಂದುಂಡು ನಮ್ಮ ನೆತ್ತ ವಿಷಯಡು ಪಾತೆರ್ಗ ಅಂದು ಆ ಪಂಡೇರೆ ದಾದ ಪನ್ಪೇರೆಂದು ತುಕ ಡಾಕ್ಟ್ರೆ ಶುರು ಮಾಡ್ತೀನಿ ಗಂಗಸರೋಡು ಅಂತ ಗಂಗಸರ ಪನ್ಪು ನಾವು ಒಂಜಿ ಗಂಗಸರ ಪನ್ನಾಗ ನಂಗೆ ಪಕ್ಕ ನೆನಪಾಪಿನ ಕೆಂಪುತೂರು ದೊಡ್ಡ ಶೆಟ್ರಿ ಪರಡೆ ಕಲಿ ಗಂಗಸರ ಅಲ್ಪ ಆಲ್ಕಹಾಲ್ ಪನ್ಪು ನಾವು ಇಂಚ ಪನ್ಪೆ ಆಲ್ಕಹಾಲ್ ಇಸ್ ಎ ಫುಡ್ ಡ್ರಿಂಕ್ ಆ್ಯಂಡ್ ಪಾಯ್ಸನ್ ಆಲ್ ದ 3 ಎಟ್ ಎ ಟೈಮ್ ಅಂತ ಪನ್ಪೆ ಆಲ್ಕಹಾಲ್ ಇಸ್ ಎ ಫುಡ್ ಇರ್ ಪಂಡರು ಒಂತ ಪರಂದ ಒಂಜಿ ಆತು ಉನಾರೆಗ ಒಂಜಿ ಕಾರ್ಬಿನೇಟಿವ್ ಜೀರ್ಣನು ಮಲ್ಪುನಂಚಿನ ಬೊಕ್ಕ ನಮ ದೆತೊಂದಂಚಿನ ಮರ್ದನು ಐತ ಓಡೆಗೆ ಪೋದು ಮುಟ್ಟೋಡು ಅವೇನು
ಕೊನದು ಕೊರ್ಪುನಂಚಿನ ಒಂಜಿ ಗುಣ ಆಲ್ಕೋಹಾಲ್ಗೆ ಉಂಡು ಅಂಚ ದುಮ್ಮಾತ ಈ ಮರ್ದದ ಸಿರಪ್ಲು ಒಂದಕ್ಕೆ ಮಾತ ಆಲ್ಕೋಹಾಲ್ ಉಪಯೋಗ ಮಾಡ್ತಾರೆ ಹೆಚ್ಚಿನ ಮರ್ದು ಅವನ್ನಾಗ ಐಕೊಂಜಿ ವ್ಯವಾಯಿ ಗುಣ ಉಂಡು ವ್ಯವಾಯಿ ಗುಣ ಉಂಡು ಅಡ ಜೀರ್ಣ ಆಪುಡು ಅವು ಕೊನದು ಕೊರ್ಪುಂಡು ಅಂಡ್ ಐಕೊಂಜಿ ಮಿತಿ ಉಂಡು ಅವು ಮಿತಿ ಮೀರಿನಿಂದ ಆಂಡ ಅವು ಒಂಜಿ ನಂಗೆ ಬಾಜಿಗಳ ಆಲ್ಕೋಹಾಲ್ ಪರವಲಿ ಆಲ್ಕೋಹಾಲ್ ಬೇತೆ ಬೇತೆ ನಮೂನದ ಉಂಡು ಅಂಚ ಅಂದ್ರೆ ಆಲ್ಕೋಹಾಲ್ ಇಸ್ ಎ ಫುಡ್ ಆಲ್ಕೋಹಾಲ್ ಇಸ್ ಎ ಡ್ರಿಂಕ್ ಆಲ್ಕೋಹಾಲ್ ಇಸ್ ಎ ಪಾಯ್ಸನ್ ಅವು ವಿಷಲ ಅಂತ ಒಂದು ಮೂಜಿಲ ಒಟ್ಟಿಗೆ ಎತ್ತಿನವು ಇರ್ನ ಆಲ್ಕೋಹಾಲ್ ಆ ಮೂಜಿಲ ಒಟ್ಟಿಗೆ ಎತ್ತಿನ ಹಿಡ್ದವರ ಆಲ್ಕೋಹಾಲ್ ಪನ್ಪುಣವು ನಮ್ಮ ದೇಹದ ಉಲಾಯಿ ಪೋಯಿನ ಹಿಡ್ದು ಬೊಕ್ಕ ಜೀವ ಅವೇನು ವರಿತ್ತೋ ನೂಚಿ ಅವೇನು ಪಿದಾಯ ಪಾಡು ಪಿದಾಯ ಪಾಡುಂದಾಂಡ ಐಟಿತ್ತಿನ ವಿಷತ ಅಂಶನ ದೆಪ್ಪಡು ದೆಪ್ಪಡುಂದಾಂಡ ಕೆಲವು ನಮ್ಮ ಉಲಾಯಿಡ್ದೆ ಕೆಲವು ಅವೇನು ಶುದ್ಧ ಮಲ್ಪನಂಚಿನ ಶಕ್ತಿ ಇತ್ತಿನಂಚಿನ ಉಂಡು ಉದಾಹರಣೆಗೆ ಈ ಆಲ್ಕೋಹಾಲನ್ನು ಡಿಟಾಕ್ಸಿಫೈ ಮಲ್ಪನ ಆಯ್ತಾ ವಿಷಾಂಶವನ್ನು ದೆಪ್ಪನಂಚಿನ ಒಂದು ಲಿವರ್ ಅನ್ನು ಉಂಟು ಪನ್ಪ ಪರ್ದು ಲಿವರ್ ಹಾಳಾಡು ದೇವಣ್ಣ ಆಲ್ಕೋಹಾಲ್ ಅವು ಡಿಟಾಕ್ಸ್ ಆಲ್ಕೋಹಾಲ್ದ ಸುಮಾರು ಒಂಜಿ 10-20% ದಾತ್ ಶ್ವಾಸಕೋಶ ಹೊಡೆದು ಪಿದಾಯ ಬರ್ಪುಣು ಅವು ಗಾಳಿದ ರೂಪಡ್ ಪಿದ ಬರ್ಪುಣು ಅಂಚ ಅದು ಪರ್ನೆ ವಾಸನೆ ಬರ್ಪುಣಿ ಸೊ ಅಂಚ ಎಕ್ಸ್ಪಿರೇಷನ್ ಅಪಗ ಆಲ್ಕೋಹಾಲ್ ಆಯನ ಮೇಯ್ದು ಅಂತ ಪಿದಾಯ ಬರ್ಪು ಬೇಗಾಡು ಪಿದಾಯ ಬರ್ಪುಣು ಕೋಡೆ ಪರ್ತೆ ತೋಜುಂಡು ಕಣ್ಣ ಬಟ್ಟ ಮೂರಿ ಬರೋದು ಅಂಚ ಬೇಗಾಡು ಪೋಪುಂಡು ಶ್ವಾಸಡು ಪೋಪುಂಡು ಐದು ಪಕ್ಕ ಲಿವರ್ನ ಅವೇನು ಡಿಟಾಕ್ಸಿಫೈ ಮಲ್ತದು ಪಡ್ಕೆಡು ಒಂದೇಟು ಮಾತ ಪಿದಾಯ ಪಾಡು ತ್ಯಾಜ್ಯ ಅದು ಪಿದಾಯ ಪಾಡು ನಿತ್ಯವರಿಯಾಗಿ ಪುದೆ ತುಂಬಾಂಡ ఆయన ಬೆರಿಬಾರ್ದು ಅವೇ ಲೆಕ್ಕ ನಿತ್ಯ ಪರೊಂದು ಇರ್ತಾರ ಆ ಆಲ್ಕೋಹಾಲ್ ಜೀವದಲ ಪೋದು ఆయన ಲಿವರ್ನ ಹಾಳು ಮಾಡು ಒಂಜಿ ಕೇವಲ ದೈಹಿಕಾತ್ ಮನಸ್ಸನ್ನ ಹಾಳು ಮಲ್ಪನ ದೇಪನ ಆಯ್ ಪರ್ನೆದ ಬಕ್ಕ ಆಯ್ ಗೊತ್ತಾಪುಜ ಹೆಂಚಿನ ಮಲ್ಪು ಎಂದು ಗೊತ್ತಾಪುಜ ಅಡ್ ಬೋಡಿದ್ನಾಥ ಅನ್ಯಾಯಲು ಅಪಚಾರಲು ಮಾತ ನಡತ್ಪೋರಕ್ಕೆ ಸಾಧ್ಯ ಒಂದು ಒಂಜಿ ನಮೂನಿದ ಆಲ್ಕೋಹಾಲ್ದ ವಿಷಯ ಪಂಡ ಮತ್ತೆ ಡ್ರಗ್ ಐಕ್ ಡ್ರಗ್ ಅಡಿಕ್ಷನ್ ಡ್ರಗ್ ಪನ್ಪುನ ಮರ್ದುಲ ಡ್ರಗ್ಗೆ ಒಂಜಿ ಸೀಕನ ಕಡಿಮೆ ಮಲ್ಪರೆ ಉಪಯೋಗ ಮಲ್ಪನ ಅಂಚನ ಮರ್ದುಲ ಅವೇ ಡ್ರಗ್ ಅಂದ ಈ ಡ್ರಗ್ ಅವು ಒಂದು ಪಂಡಾಗ ಅವು ಮೆದುಳು ಬೊಕ್ಕ ನಮ್ಮ ಬುದ್ಧಿನ ಬದಲಾವಣೆ ಮಾಡ್ತಾನೆ ಬಿಹೇವಿಯರಲ್ ಚೇಂಜಸ್ ಬಂತು ಆ ನಡವಳಿಕೆಯನ್ನು ಬದಲು ಮಾಡ್ತದೆ ಆ ದೆತ್ತೊನ್ನಂಚಿನ ಮರ್ದನ ಬುಡರೆಗೆ ಅಸಾಧ್ಯ ಆಪಿನಂಚಿನ ಅವೇನು ಬುಡ್ರೆ ಅಸಾಧ್ಯ ಅವನಂಚಿನ ಒಂದೇನು ನಮ್ಮ ಇನಿ ಡ್ರಗ್ ಎಡಿಕ್ಷನ್ ಐಟ್ ರೆಂಡು ಮೂಜಿ ನಮೂನಿ ಉಂಡು ಒಂಜಿ ಡಿಪೆಂಡೆನ್ಸಿ ಉಂಡು ಮರ್ದು ದೆತ್ತೊಂಜಿಡ ಆಯ್ಗೆ ಆಪುಜಿ ಈ ಡಿಪೆಂಡೆನ್ಸಿ ಪನ್ಪುನ ಎಲ್ಲೇ ಮಟ್ಟೊಡ್ತುವರೆ ಬಂದ ಚಹಾ ಕಾಫಿಗೆಲ್ಲ ಗುಣ ಚಹಾ ಪರಂದು ಮಂಡೆ ಪುಡ ನಿಕೋಟಿನ್ ತಂಬಾಕುದ ಉಂಟು ಸಿಗರೇಟ್ ಉಂಟು ವೈಟ್ ಮಾತ ತಂಬಾಕುಡು ನಿಕೋಟಿನ್ ಉಂಟು ಐಟ್ ಮಾತೆಟ್ಲ ಈ ಎಲ್ಲೆ ಮಟ್ಟದ ಒಂಜಿ ಗುಣ ಉಂಟು. ಹಲೋ, ನಮ್ಮ ದೇಶದ ಒಂದು ದುರಂತದ ಬಗ್ಗೆ ಪಾತಿಲ್ವಾ? ನಮ್ಮ ದೇಶಡು ಗಾಂಧಿ ತತ್ವ ಪಂಡ ಗಾಂಧಿ ಇತ್ತಿನನೇ ಪಕ್ಷರು ಮತ ಆಡಳಿತ ಮಂತ. ಬಟ್ ನಮ್ಮ ಗಾಂಧಿಗೆ ನಮ್ಮ ಇಂಚಿನ ಕೊಡುಗೆ ಕೊರಿಯಾ ದಾಯಪಂಡ ಯೋಜನೆಗ ಆಲಯನ ಬಲ್ಲಿ ಪನ್ಪನ ಉದ್ದೇಶಡು ಆರು ಪಾನ ನಿಷೇಧ ಮನ್ಪೊಡು ಪನ್ಪನ ಒಂಜಿ ಬಾರಿ ಮಲ್ಲ ಕನಸು ಆರು ಕನಸಡಿತ್ತೇರು. ಆ ಕನಸು ನಿತ್ಯ ನನಸು ಮಲ್ಪನ ನಮ್ಮ ಮಾತ ಎಡವುಯ ದಾದ ಪಂಡ ಇತ್ತೆ ದುಂಬುದ ನಮ್ಮ ಪಾತೆರ್ನಾಗ ಸರಿ ಅವು ಆಯುರ್ವೇದ ಮದ್ದಲ ಅಂದ್ ನಮ್ಮ ಇತ್ತೆ ಗೋಂಕದ ಗಂಗ ಸರಾವಡ್ ಬಕಾಲ್ಪ ಬಟ್ಟಿ ಮಂತದ ತಾಂಡದ ಕೆಲವು ಮಂತ್ಪೇರು ಜೋಳದ ಮತ್ತೆ ರಾಗಿ ಮಾತ ಮಿಕ್ಸ್ ಮಂತ ಅಪ್ಪನ ಆಯುರ್ವೇದಿಕ್ ಪದ್ಧತಿ ಅವು ವರ್ಷಗರಾಕಲು ಮಂತ್ಪಿನಿ ಆಯ ಬಕ್ಕ ಮಾತ ಬೆಂದಿ ಬಕ್ಕ ಜೀವ ಒಂಜಿ ರಿಲ್ಯಾಕ್ಸ್ ಬೋಡದ ತೊಂಡ ಅಂಚಿನ ಮತ್ತ ಉಂಡು ಅವು ಆರೋಗ್ಯಕ್ಕೆಲ್ಲ ಒಂಜಿ ತೊಡು ಎಡ್ಡೆನೆ ಒಂಜಿ ಆಯುರ್ವೇದಿಕ್ ಬಕೆತೆ ಕಲಿ ಪರ್ಪಿನಿ ಅವು ಮತ್ತ ವರ್ಷಗರ ಅವು ಮತ್ತ ಆಯುರ್ವೇದಿಕ್ ಬಟ್ ಅವು ಚಟ ಆಯ್ರ ಬರ್ಲಿ ಇತ್ತ ದಾದಾತನ ಪಂಡ
ಅವು ಅವನ್ ಚಟ ಆದ್ಕೊಂಡು ಐತ ಪಕ್ಕ ದಾದ ಅನ್ಪಂಡ ಅವಿಕ್ ಓಲ ಒಂಜಿ ಎಡಿಕ್ಟ್ ಆಪಿಲ್ ಬಂದ್ಬೇರತ ಅಂಚ ಒಂದು ನೈಟ್ ಡ್ರಗ್ಸ್ ಎಡಿಕ್ಟ್ ಅಮಾಲ್ ಪದಾರ್ಥಲು ಈ ಮಾದಕ ದ್ರವ್ಯಲು ಆ ವಸ್ತುಲು ಮಾತ ಬರ್ತದೆ ಇತ್ತ ದಾದ ಪಂಡ ಒಲ್ಪೊಂದು ಬಯ್ಯ ಮುಟ್ಟ ಐಟೆವರೆಗೆ ಕೊಂದುಲ್ಲೇರಿ ನಮ್ಮ ಇತ್ತ ತುಪ್ಪತ್ತುಲೆ ಮದಿಮೆದ ಕಲಟ್ ಐ ದುಮ್ಮುನನಿ ಗಂಟ ಪೂರ್ತಿ ಪರ್ಪುನನಿ ಒಂಜಿ ಫ್ಯಾಷನ್ ಹಾಕೋತುಂಡು ಓಲ್ಲ ಇತ್ತೆ ಓಡೆ ಮುಟ್ಟ ಬಂಡ ಇಲ್ಲದಕ್ಕಲು ಐತಾರ್ದಾನಿ ರಾಜ್ಯ ತಪ್ಪಕ್ಕೆ ಮತ್ತೆ ಇಲ್ಲದಕ್ಕಲು ಕಣ್ಣನಿ ಪಡಿದಿ ಪೊಂಜೋರು ಮತ್ತೆ ಪುಪ್ಪೋತು ಬಾರಡಕ್ಕಲು ಪರ್ಪುನಡೆ ಮುಟ್ಟ ಅಂಚಿ ನಾವು ಪಾಶ್ಚಾತ್ಯ ಸಂಸ್ಕೃತಿ ಸಕಲು ಸಮೇತ ಎಡ್ಡೆ ಒಂದುಲ್ಲೇರಿ ನಮ್ಮ ಇನ್ನು ನನ್ನಲ ಹಾಲ ಒಂದುಲ್ಲ ನಮ್ಮ ಜೀವನ ನಮ್ಮ ಬದುಕನ್ನು ನನ್ನ ನಮ್ಮ ಸಂಸ್ಕಾರ ಎಂಚಿನ ಕೊಡ್ತೀರಿ ಹಿರಿಯಕಲು ಮಾತ ಹಾಲ್ ಮಂತುಂಡುಲ್ಲ ಇತ್ತೆ ಪರಿಯ ಬಲ್ಲಿ ಬಂದು ಎಂಕಲ ಅಜ್ಜಿಯರು ಸ್ವಲ್ಪ ತೆರಮ ವರ್ಷ ಉತ್ತನೆ ಆರು ಒಂಜಿ ಗೋಂಕು ಬೈಪನ ಅಕ್ಕಲಿ ಮೈಂಟ್ ಬಂತು ಅಂತೇರಪ್ಪಗ ಗೋಂಕದ ಚೂರು ಗಂಗಸರ ಪರ್ದು ಒಂಜಿ ಮೀದು ಬಾರಿ ಪೊರ್ಲು ವರಸು ಬಂತದ್ದು ತಿಳಿ ಪಡ್ದು ಜೊತ್ತೊಂತೇಳಿ ಆರು ಸ್ವಲ್ಪ ತೆರಮ ಬಕ್ಕೇರು ಮಕ್ಕಳು ಬದುಕುದಿರು ಆ ಆಕ್ಸಿಡೆಂಟ್ ಪೋಯ್ರು ಅಂಡ ಪನ್ಪುನು ಎಂಚೆಂಚಿನ ಮಾತ ಉಂಡು ನಮ್ಮ ರೇಟ್ ಇತ್ತ ದಾದ ಪಂಡ ಮಾತ ಕೆಮಿಕಲ್ ಇತ್ತ ನಮ್ಮ ಪರ್ಪನ ಮಾತ ಕೆಮಿಕಲ್ ಎಡಿಕ್ಟ್ ಅದೇ ಬರ್ತೀನಿ ಬಕ್ಕ ದಾದ ಪಂಡ ಕೆಲವರು ಪನ್ಪೇರಿ ಬಿಯರ್ಗಿತ್ತೆ ಸರ್ಪದ ಪೌಡರ್ ಎಲ್ಲ ಪಾಡುವರಿಗೆ ಅಂದ್ರಿ ಪಂಡ 100 ಬಡಿಯರು ಪೌಡರ್ ಇಂಚಿನ ಮತ್ತದ ನಮ್ಮ ಬಂಜಿನ ಹಾಲ್ ಮನ್ಪುಣ ಇருக்கு ನಮ್ಮ ಎಡ್ಡೆಡ್ಡೆ ವಸ್ತು ತಿನ್ಪುನಂಚಿನ ವ್ಯವಸ್ಥೆ ಮಂತುಂಡ ನಮ್ಮ ದಾಯಿಗೆ ಅಂಚಿನ ಹಿರಿಯಕಲು ಮಂತಿರು ಪಂಡದ ಒಂಜಿ ಯೋಚನೆ ಮನ್ಪುನ ಅವು ಒಂಜಿ ಮನ್ಪುಡು ದಾಯ ಪಂಡ ಇತ್ತೆ ಆದಾಯ ನಡಪುನೆ ಗವರ್ಮೆಂಟ್ ದಾಯಿಟ್ಟು ಇತ್ತೆ ಕೆಲವು ಫ್ರೀ ಗ್ಯಾರಂಟಿ ಮತ್ತೆ ಕೊರ್ಪೇರು ಇಪ್ಪತ್ತು ಕಣ್ಣಲ್ಲಿ ಪರ್ಪವೇರು ಆ ಕಾಸು ಫ್ರೀ ಗ್ಯಾರಂಟಿ ಕೊಡ್ತೇವೆ ಅದೇ ಇಮೇನ ಕರ್ಲಿ ಕಮ್ಮಿದ ಪಡ್ದು ಇಮೇಲೆ ಕರ್ಲಿ ಒಟ್ಟ ಸೈತಿ ಪಂಡ ತಿನ್ಪುಜೇರು ಇಂಚಿನ ಮಾತ ಕೆಲವು ನಡ್ತೊಂದುಂಡು ಸಮಾಜದ ಕೆಲವು ನಡಪುನ ಮಾತ ನಮ್ಮ ಬಕ್ಕದಾದ ಪಂಡ ಯಾನ್ ಮಲ್ಪುನ ಈ ಗಾಂಜಾ ಗೀಂಜ ಮತ್ತು ಸೇವನೆ ಮಲ್ಪುನು ಅಕ್ಕಲು ದಾಯ ಪಂಡ ಶಾಲೆ ಒಂಜಿ ಐಕ ಒಂಜಿ ವಿಶೇಷವಾದ ಒಂಜಿ ಪ್ರತಿ ಒಂಜಿ ಶಾಲೆ ಕಾಲೇಜ್ ಇಲ್ಲ ವಿಶೇಷವಾದ ಉಪನ್ಯಾಸ ಒಂಜಿ ಕೊರ್ಪುನ ಬಕ್ಕ ಇದು ಪೆಟ್ಲರ್ನ ಕ್ಲಿಯರ್ ಉಳ್ಳೇರು ಮೂಲ ಅಕ್ಲೆ 10 ಕೆಲಸ ಆವಡು ಈಗಿನ ಉಡ್ತಾ ಪಂಜಾಬ್ ಲಕಾಪು ನಮ್ಮ ಇತಿ ಕುಡ್ಲದ ಪರಿಸ್ಥಿತಿ ಅಂಚಿನ ಆವೊಂದುಂಡು ತುಲೆಗೆ ಇರ್ನ ಕರಾವಳಿ ನೇಟ್ ಮಾತ ಅಂಚಿನ ನಡತೊಂದುಂಡು ಉಡ್ತಾ ಪಂಜಾಬ್ ಗೊತ್ತಾಣತ್ತೆ ನಮ್ಮ ಯುವ ಜನಾಂಗನ ಹಾಲ್ ಮನ್ಪುನಂಚಿನ ಒಂದು ದುಷ್ಟ ಕುಟಲ ನಮ್ಮ ನೇತ ನಡುಟು ನಡತೊಂದುಂಡು ಐತ ಬಗ್ಗೆ ಎಚ್ಚರಿಕೆ ಆವಡು ಕಾನೂನುಲ ಕಣ್ಣದೀದ ಬುಲದ ಗುಪ್ತಚರ ಮಾಹಿತಿ ತೆತ್ತೊಂದು ಎಂಚಿನ ಇಲ್ಲ ಮನ್ಪೊಡು ನಮ್ಮ ಯುವ ಸಮುದಾಯ ಸಾಧಿ ತಪ್ಪಲ್ಲಕ ಮಂತದ ದೇಶದ ಆಸ್ತಿ ಅದ್ ಮನ್ಪುನಂಚಿನ ಕೆಲಸ ಆವಡು ಬರ್ತಿರ ಅಣ್ಣನ ಪುದರ್ ಎಂಚಿನ ಪಂಡ ಜಾರಿ ಅಯ್ಯೋ ತಾರ ಬಂಡೇರು ಪಾನ ನಿಷೇಧ ಅತಾರ ಪುದರ್ ಏನಿ ಸೂರ್ಯ ನಾನು ಬಾರಿ ಪುರ್ಲುಡು ಪಂಡೇರು ಬಂದಾಗ ಪಾನ ನಿಷೇಧ ಕೆಲವು ರಾಜ್ಯಗಳು ಉಂಡು ಗುಜರಾತ್ ಡಾಡ್ ಅಥವಾ ಬಿಹಾರದ ಅಂಚಿನ ರಾಜ್ಯಗಳು ಉಂಡು ಆ ನಿಷೇಧ ಉಂಟು ಮಾತಾಡ ಎಂಕ್ ಆರು ಪಂಜ ನೂದೆಕ್ಕು ನೂದು ಸರಿ ದಾಯಗಂದು ಕೇಂಡ ಆ ದುಂಬುದಕಲ್ನ ಆ ಪರ್ಪಿನ ಪದ್ಧತಿಗಳ ಇತ್ತೆಗಳ ರಾತ್ರಿ ಪಗೆಲು ಉಂಡು ಆ ದುಂಬುದಕಲ್ನ ಬದುಕದ ಪದ್ಧತಿ ಅವು ನಿಜವಾಯಿನ ಎಡ್ಡೆ ಪದ್ಧತಿ ಇತ್ತದ ಪದ್ಧತಿ ಹಾಳು ಪದ್ಧತಿ ಎಂಕ್ ಆಶ್ಚರ್ಯ ಆಪಿಂದ ಅದಂದು ಕೇಂಡ ಸರ್ಕಾರಗೂ ಆದಾಯಗೂ ಬೋಡಾದು ಜನಕುಲ್ನ ಆರೋಗ್ಯನ ಮನಸ್ಸನ್ನ ಹಾಳು ಮಲ್ಪುನಂಚಿನ ಬೇಲೆ ಈ ಅಮಲ್ ದಬ್ಬರ ವೈನ್ ಶಾಪುಲು ಬಾರುಲು ಅಲ್ಪ ಏತ್ ಲೈಸೆನ್ಸ್ ನಿಷೇಧತ್ತಿನ ರಾಜ್ಯದಲ್ಲಿ ನಡತೊಂದು ಪ್ರಶ್ನೆ ನಿಷೇಧತ್ತಿನ ರಾಜ್ಯದಲ್ಲಿ ನಡತೊಂದುಜ್ಜ ಅಂಚಂಡ ಜನಕುಲೇನು ಹಾಳು ಮಲ್ತದ ಕೆರ್ದು ಅಕಲೇನು ಕ್ರಿಮಿನಲ್ ಮಲ್ಪಾದ ಸರ್ಕಾರ ನಡಪುನ ಒಂದು ಬಾರಿ ಒಂದು ಮುಂದಿನ ಎಂಚ ಪಾತೆರೋಲಿ ಪನ್ಪಿನೇ ನಂಗೆ ಬಾರಿ ಸಂಶಯದ ವಿಷಯ ಅದು ಆಂಡ ಸತ್ಯನು ನಮ್ಮ ಏಪಲದ ಹೆಂಗಾದಿ ಬರಬಲ್ಲಿ ಸತ್ಯನು ಪನೋಡಿ ಒಂದು ಸತ್ಯದ ಪಾತೆರ ಆರು ಬಾರಿ ಪೊರ್ಲು ಉಡಾವಿನ ಪಂಡೇರು ಇನಿ ಒಡೆಮುಟ್ಟ ಅಂತ ಬಂದಾಗ ಒಂಜಿ ಅಮ್ಮೆನೇ ಜೋಕುಲಿನ ಹಾಳು ಮಲ್ತಿ ಲೆಕ್ಕ ಸರ್ಕಾರ ಅಂತ ಬಂದಾಗ ಒಂಜಿ ರೀತಿದ ಅಮ್ಮೆನೇವು ಯಜಮಾನೇವು ಆ ಯಜಮಾನನೇ ಇಲ್ಲದ ಜೋಕ್ಲೇನು ಹಾಳು ಮಲ್ತಿನಂಚಿನ ಬೇಲೇನಿ ನಿ ಮಲ್ತೊಂದುಲ್ಲೇರಿ ಬೀದಿಡು ವೈನ್ ಶಾಪ್ಗೂ ಲೈಸೆನ್ಸ್ ಕೊರೊಂದುಲ್ಲೇರಿ ಆ MP MLA ನಕಲ್ನ ಕ್ಯಾರಫುಡೇ ವೈನ್ ಶಾಪುಲು ಆ ಬಾರುಲು ನಡತೊಂದುಲ್ಲ ಹೋಟೆಲು ನಡತೊಂದುಲ್ಲ ಇಂಚಿತ್ತಿನ ವ್ಯವಸ್ಥೆನ ಮಾತ ತೂನಾಗ ಒಂದು ಇನಿ ಎಂಚಿನೆ ನಮ್ಮ ಒಂದು ಪಾತೆರ್ನ ಬಾರಿ ಮಲ್ಲ ತಪ್ಪು ಒಂದು ತೋಜಾಕಲೇಗ ದಾಯಗಿಂದು ಕೇಂಡ ಗೌರ್ಮೆಂಟ್ ನಡಪುನ ಐಟೆಯ ಅತಿ ಇನ್ನು ವಿಶೇಷವಾದ ಐರ್ದಿಲ್ಲ ಗಾಂಜಾ ಕಡೆ ಡಾಕ್ಟರ್ ಮಲ್ಲಕ ಡ್ರಗ್ಸ್ ಅಫೀಮ್ ಇಂಚಿತ್ತಿನ ಸೊತ್ತುಲು ಬಾರಿ ಜೋರುಡಾವನ ಐತ ಬಗ್ಗೆ ನಂಗೆ ಒಂಚೂರು ಹಲೋ ಹಲೋ ನಮಸ್ಕಾರ ಪಲ್ಲೆಕ್ಕ ನಮಸ್ತೆ ಸರ್ ಮುಜನಕ್ಲ ಸ್ವಲ್ಪ ಪಲ್ಲೆ ಗಾದೆ ಗೊತ್ತಂಡೆ ಇನಿ ಅಮಲ್ದ ಬಗ್ಗೆತೆ ಇನಿತ್ತ ಈ ಗಾದೆ ಗೊತ್ತಂಡೆ ಇನಿತ್ತ ಅಮಲ್ಗ್ಲ ದುಂಬುದ ಅಮಲ್ಗ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ಇದು ಪುಂಜವು ಅಮಲ್ಡ್ ಉಲ್ಲೇರಾ ಅತ್ತ ಪೊಂಜೋರು ಉಲ್ಲೇರ ಎಂಜಿನ ಯಾಲ್ನ ಪೊಂಜೋ ಅವ್ನು ಪಂಡ ತಪ್ಪಾಪುನು
ಆಂಡ ಎಂಚಿನ ಗೊತ್ತುಂಡೆ ದುಂಬುದ ಕಾಲೊಡೊಂಜಿ ಕಲಿ ನಮ್ಮ ದುಂಬುದ ಕಲಿ ಸತ್ಯದ ಕಲಿ ಅವು ದೇವೇರ್ನಕುಲ್ಲ ಬರ್ತೇರಂದು ಒಂಜಿ ಇತಿಹಾಸ ಉಂಡು ಅಮೃತ ಅಂದು ಕಲಿ ಬಂಡ ನಿಜವಾದ ಅವನು ಅರಿಟ್ಟು ಕೌಂತದಿದ್ ಕಾಂಡೆದ ಹೊರ್ತು ಜೋಕ್ಲೆ ಕೊರಂಡ ಪುರಿಕ್ ದುಂಬುದ ಕಾಲೊಡೊಂಜಿತ್ತನು ಜೋಕ್ಲೆ ಪುರ್ಲಕ್ಕುನೆಕ್ ಅವು ನಿಜವಾಯಿನ ಮದ್ದು ఒక పెద్మెదిగల ದುಮ್ಮದ ಕಾಲೋಡು ಕೊರಂಡವು ದಾಲ ಸಂಪು ಅವಂತು ಪಂದ್ ಪನೊಂದಿತ್ತೇರು ಅಂಡ ದುಂಬುದ ಕಲಿಕ್ಲ ಇತ್ತೆ ಪಂಡ ಎಂಚಿನೆ ಗೊತ್ತುಂಡೆ ಇತ್ತೆದ ಗಂಗಸರ ಮಾತ ಪ್ಯಾಶನ್ ಆತನು ಇನಿ ಬಿಆರ್ ಗಂಗಸರ ಮಾತ ಪ್ಯಾಶನ್ ನಿಜವಾದ ದುಂಬುದ ಕಲಿ ಬೊಕ್ಕ ದುಂಬುದ ಕಾಲೋಡಿದ್ದೆ ಬೆದ್ಮೆದಿಗ್ ಪೆದಿನಾನೆಗಳ ಕಲಿಗೊರಂತೇರು ಪನೊಂತೇರು ಕೆಲವು ಕಡೆ ಬಾಯ್ಕೆಗಳ ಕಲಿಗೊರ್ಪಿನ ಅಂದು ಇತ್ತನು ಕ್ರಮ ಬೊಕ್ಕ ಆ ಕಲಿಕ್ ನೀರ್ ಮೈ ಬಂದ ತಾರಿದ ಕುಬೇರ್ದೆ ಅಕುಲ್ ಕನಪೆರದೆ ಆ ಕಲಿನ ಕೊರ್ಪಿನಿ ಬಂದಿತ್ತನು ಬೊಕ್ಕ ಒಂಜಿ ದುಂಬುದ ಕಾಲೋಡು ಒಂಜಿ ಬನೊಂತೇರು ಹೋಗಿ ಗೊತ್ತನೆ ಗೋಂಕುದ ಗಂಗಸರ ಅವು ನಮ್ಮ ಜೋಕ್ಲೆಗಳ ಉಬ್ಬೇಸೋಗ್ಲ ಮದ್ದು ಬಂದು ಪಂಪಿನ ಎತ್ತದು ಚಿನ್ನದ ಮಾತ್ರ ಎಲ್ಲ ಕೊರಲಿ ಬಂದು ಇದು ಇನಿತ್ತ ಅಮಲ್ ದಬ್ಬರದ ವಿಷಯ ಪಾತಿರ್ಲಿ ಇನಿತ್ತ ಅಮಲ್ ಎಂಚಿನೆ ಗೊತ್ತುಂಡೆ ಇನಿತ್ತ ಅಮಲದ ವಿಷಯ ಅಮಲೇ ಬೇತೆ ಆತನು ಇನಿಂದು ಅಂಜೋ ಪೊಂಜೋ ಒಂಜೆ ಲೆಕ್ಕ ಆತನು ಅಂದಯ್ಯ ಪಂಡ ಎಂಚಿನ ಗೊತ್ತು ಪೊಂಜೋ ಅಲ್ಲ ಇನ್ನು ಗಣಂಗ ಪೋಪುಜರಣ್ಣ ಪೋಪೇರಾ ಪೋಪೇರ್ ಮನೆ ಅನ್ ತೂತಿನೇ ಮನೆ ನಾಚಿಗೆ ಅಪ್ಪುಜ ಆಗ್ಲಿ ನಾಚಿ ಅವು ಬುರ್ತಿನ ಹಾಕ್ಲೇ ಪೋಪಿನಿ ಪಂಡ ಎಂಜಿನೆ ಗೊತ್ತನೆ ನಮ್ಮ ಇಲ್ಲಿಗ್ ಪಂಚಾಂಗ ಕಟ್ಟಿತ್ತಂದ ಇಲ್ಲು ಕಟ್ಟಿಯತ್ತೆ ಗಾದೆನೆ ಉಂಡತೆ ಇಲ್ಲದ ಕಂಬ ಕಟ್ಟಿತ್ತಂದ ಇಲ್ಲಲ ಕಟ್ಟಿಪ್ಪುಂಡು ಕಂಬನೆ ಗದ್ದಿಂದ ಬೊಕ್ಕ ಇಲ್ಲಲ ಗದ್ದಿಲೆಕತ್ತೆ ಅಂಚ ಓಡೆಲ ಪೋಲಿ ಪೊಂಜೋಲಿ ಕಡಿವಾಲಜ್ಜಂದನೆ ಕುದುರೆದಕ ಅಂದಯ್ಯ ಒಂದು ಹಿರಿಯಪ್ಪ ನೋಡಿ ಎಂಕುಲ್ ಪಂಡ ಕಷ್ಟ ಅತ್ತ ನಿಕುಲ್ ಪಂಡ ಇತ್ತೆ ಪೊಂಜೋಲಿ ಎಂಕ್ ನೆರವೇರು ಅಂಡ ಯಾನ್ ಮನ್ಪಿನಿ ಕಂಡ ನೀ ಬೊಡಿದಿಗೆ ಕೊರ್ತು ಅಭ್ಯಾಸ ಮಲ್ದಿನ ಇಲ್ಲ ಉಂಡು ಓವಿಯ ಕಡಿವಾಣ ಎಂಜಿನ ಪೊಂಜೋಗೆ ಅತ್ ಪೊಂಜೋಗೆ ಎಂಚಿನ ಪಂಡ ಗೊತ್ತುಂಡೆ ಅಂಜೋವು ದುಂಬು ಇಡೀ ಇಲ್ಲನು ತೂಯೇರಿಂದ ಅಂಡ ಆ ಪೊಂಜೋವು ಉಲಾಯ್ದ ಅಡ್ಪಿನ ಇಲ್ಲದ ಇತ್ತನತೆ ಇನ್ನು ಅಂಚತ್ ಕೆಲವಿಲ್ಲ ಎಂಚ ಪಂಡ ಕಂಡನೆ ಒಂತೆ ಬರ್ಲ ಬೊಡಿದಿಗ್ಲ ಕೊರ್ದು ಅಭ್ಯಾಸ ಮಲ್ದಿನ ಇಲ್ಲಿ 80% ಉಂಡು ಅಂದಯ್ಯ ಅತ್ಯಾನ್ ಪಂಡಿನಿ ಎನ್ನ ಅನುಭವ ಪಂಡಿನಿ ಜಾಗ್ರತೆ ಮಲ್ಪುಲೇರಿ ಜಾಗ್ರತೆ ಮಲ್ಪುಲೇ ಎಲ್ಲವಲ್ಲ ನೆರವೇರು ಅಣ್ಣ ನೆರನಲ್ಲ ಬೇಜಾರಿದ್ದ ನೆರಿಯದ ಮಲ್ಲೆಜಿ ವಲ್ಲ ತಾದಿ ಪೋನ ಕಲ್ದಕ್ಕಿ ಕಷ್ಟ ಕಲ್ದಕ್ಕಿ ಎರಡ ಆಲಜ್ಜಿ ಕಲ್ಲಂಚ ದಕ್ಕ ಇರು ತೂಕ ಗೊತ್ತನೆ ಯಾಮಪ್ಪಿನಿ ಪೊಂಜೋಲು ಅಂತೆ ಸರಿ ಆವಡು ಅಂದ ಕಂಜ ಕಲ್ಲು ಬಣ್ಣಗ ಬುದ್ಧಿತ್ತು ದಕ್ಕುನತ್ತು ಪರ್ದ ಅಮಲಡ್ ದಕ್ಕು ನಾವು ಸೊಲ್ಮೇಲಿರೇಗ ಅವೇ ಡಾಕ್ಟ್ರೆ ಅವಿನ್ ಪೂರ ನಮ್ಮ ಅಂಚಿ ಪಾತಿರೋದು ಪೋಪಿನ್ ಬಿಡುತ್ತೆ ನಂಗೆ ಅಮಲುಲು ಆ ರೀತಿದವು ಬಿರ್ಸೇರ್ನ ಅಮಲು ಒಂದು ದುಂಬುದ ಆಲ್ಕೋಹಾಲ್ ಅಥವಾ ಒಂದೇನು ಗಂಗಸರನು ಆಯುರ್ವೇದ ಅನ್ಪನಗ ಇತ್ತೆಲ್ಲ ವಿಸ್ಕಿನ್ ಆಯುರ್ವೇದ ಪನ್ಪನ ಸಾಧ್ಯತೆ ನಮ್ಮ ಕಲಿನ ಆಯುರ್ವೇದ ಆಲ್ಕೋಹಾಲ್ ಪನ್ಪನವು ರೆಡ್ ನಮ್ಮಂಡಿ ಮಲ್ಪೇರು ಒಂದು ನ್ಯಾಚುರಲ್ ಫಾರ್ಮ್ ಅಂದ್ ಮಲ್ಪೇರು ಇದು ಬಂಡಾರ ಗೋಕು ಅಥವಾ ಫ್ರೂಟ್ಸ್ ನೆನ್ಪುರ ಫರ್ಮೆಂಟ್ ಮಾಡ್ತದೆ ದ್ರಾಕ್ಷಿ ಒಂದೇನು ಮಾತ ಮಲ್ಪನಂಚಿನ ಕ್ರಮ ಆಯುರ್ವೇದ ಸತ್ವ ವೈನ್ ಇದು ವೈನ್ ಮಲ್ಪೇರು ಇದು ಯುರೋಪಿಯನ್ ಕಂಟ್ರೀಸ್ಗೆ ಪೋಣುಂದಾಂಡ ಅವಳು ಒಂಜಿ 40 ಬಗೆತ ಇರೆಗ್ ವೈನ್ ಐಕೊಂಜ ಅಮಲ್ ಉಂಟು ಹಲೋ ಹಲೋ ನೂಜ್ಜನಕ್ಕೆ ನಮಸ್ಕಾರ ನಮಸ್ಕಾರ ಅಣ್ಣ ಪಲ್ಲೆ ಏರಣ್ಣ ಅರುಣ್ ಕದ್ರಿ ಸರ್ ಪಲ್ಲೆ ಅಣ್ಣ ಪಲ್ಲೆ ಸರ್ ವೈನ್ ಪರಂಡ ಪುರ್ಲಾಪನ್ಗೈತಿ ವೈಟ್ ಬೊಲ್ದು ಆಪನ್ಗೈತಿ ಓ ಪುರ್ಲಾಪಿನಿ ವೈನ್ ಪರಂಡ ಚರ್ಮ ಪುರ ವೈಟ್ ಅದು ಗ್ಲೋ ಪುರ ಆಪನ್ಗೆ ಪರ್ಣ್ಯ ಕಳ್ಳಿಗೆ ಏನು ಏರ್ ಬಂತೀನಿ ಡಾಕ್ಟ್ರಾ ಕೆಲಸ ಅಥವಾ ಬಿಯರ್ ಪರಂಡ ಐಟ್ಲ ಪುರ್ಲಾಪನ್ಗೈತಿ ಅಂದ ಎನ್ನ ದೊಡಪೈತಿರು ದೊಡಮಗೆ ಕಂತು ಕೊರ್ದು ದೊಡಮಗೆ ಅಭ್ಯಾಸ ಅಂತ ಲಾಸ್ಟ್ಗೆ ಅರ್ಧದಿ ಲಿವರ್ ಬಸ್ ಐತಿರು ಕಮಲ ಒಂದ್ ಯಾರಿಗೆ ಏನ ಗೊತ್ತುಂಡೆ ಡ್ರೈ ಬರ ಸ್ಟಾರ್ಟ್ ಮಾಡ್ತೀವಿ ಸೈನಾ ಪೊರ್ಲಾತೇರಾ ಪೊರ್ಲಾಜಿಲ್ಲ ಮರ್ಲಾತೀರ ಅಂಜಣ್ಣ ಆವು ಲಿವರ್ ಕೂಡ ಅದು ಪುಟ್ಟು ರಟ್ಟದುಂಡು ನೀರು ರಡ್ಡು ಕೊಡಬನ ನೀರು ಅದು ಉಪ್ಪಾಯ್ತು ಅಂದಯ್ಯೋ ಪುಡದು ಅಂಚ
ಇತ ಬಿರ್ಸೆರೆ ಊರುಡ ಅಮಲ್ದ ಅಬ್ಬರ ಸರಿಯಾ ಇದಾದ ಗೊತ್ತುಂಡೆ ಕರ್ನಾಟಕಡು ನಂಬರ್ 1 ಮಂಗಳೂರು ಡ್ರಿಂಕ್ಸ್ ಸೇಲ್ ಉಂಟದೆ ನಮ್ಮ ಅಂಚೆ ಅಂಕಿ ತೂನಾಗ ಹೈಯೆಸ್ಟ್ ಗಂಗ ಸೇಲ್ ಆಪಿನಿ ನಮ್ಮ ಕುಡ್ಲಾಡ್ ಬಕ್ಕೊಂಜಿ ದಾದ ಗೊತ್ತುಂಡೆ ಯಾನು ಪಂಪ ಎಂತ ಕೆಲವು ಸರಿ ಬಿಯರ್ ಬರ್ಪ ಒಂಜಿ ಬಿಯರ್ ಬರ್ನ ನಮ್ಮ ಪತ್ತಂಡ ರೆಡ್ ಅವೇನ ಬುಡೇದಿ ಬರ್ತೀನಿ ಅಲ್ಲ ತುಲೆ ಹಾಲು ಎನ್ನೋ ಬಿಯರ್ ಬರೀ ದಾಲ ಅಂಜಲಿ ರೆಡ್ ಬರ್ದು ಟೈಟ್ ಆಗ್ತ ಪುರ್ಜೋಲೆ ಕೊಂಚಿ ತಾಕತ್ತುಂಡ ರೆಡ್ ಹತ್ತು 4 ಕ್ವಾರ್ಟರ್ ಬರ್ಂಡಲ್ಲ ಆಗ್ಲಿಕ್ಕೆ ಆಣುಲೆಕ್ಕ ತಾಂಗೊಂಡ್ರ ಜಗ ತಾಂಗೊಂಡಿರು ಗೊತ್ತುಂಡಿರಿಗೆ ಚೆಕ್ ಭಯಂಕರ ಡಾಕ್ಟರ್ ಗೆಲ್ಲಿಗೆ ಡಾಕ್ಟರ್ ಗೊತ್ತು ವೈಜ್ಞಾನಿಕ ಡಾಕ್ಟರ್ಗೆ ಮರ್ದು ಕೊರ್ಪಿನ ಮಾತ್ರ ಗೊತ್ತು ಪುಂಜೋ ಪರ್ಪಿನ ಗೊತ್ತು ಆಣುಲಿಡ್ ಜಾಸ್ತಿ ಪುರಂಜೋಲಿಗೆ ಆಣುಲ್ 1 ಕ್ವಾರ್ಟರ್ ಟೈಟ್ ಅಂಡ ಪುರಂಜೋಲ್ 4 ಕ್ವಾರ್ಟರ್ ಅಂಡ್ಲ ಟೈಟ್ ಆಗ್ಬಿದ್ದೀರಿ ಸರಿ ಅಣ್ಣ ತೂಕ ಕೆಲವು ಪಾರ್ಟಿದಲ್ತ ಸ್ವಲ್ಪ ಕಣ್ಣನೆ ಕೈಟ್ ಬತ್ತು ಒಯ್ತೊಂದು ಬೋಪಿನಿ ಗಡಿ ಗಡಿ ಅಲ್ನ ಮೆದಲೆ ನೆಲಟ್ ಹೋಯ್ತು ಗಡಿ ಗಡಿ ಅಲ್ನ ಮೆದಲೆ ಅಂತಾರೆ ಉಂದೇನು ಎಂಕ್ಲು ತೂತಿನ ಅಂಚಿನ ಪರಿಸ್ಥಿತಿಗೆ ಸಮಾಜದ ಮಲ್ಲಸ್ತರತ ಜನಕ್ಕುಲೊಂದು ಪಣ್ಣನ ಕಲ್ನ ಈ ಪಾರ್ಟಿಲೆಡೆ ನಮ್ಮ ತೂತ ನಂಕಿತ ನಮ್ಮ ಅಮಲ್ದ ಅಬ್ಬರ ವಿಷಯದ ಪನರಪಿದಾಡ್ದಿಂದ ಬಂದಾಗ ನಮ್ಮ ದೇಶದ ಸುಮಾರು 53 ಸರಾಸರಿ ಜವಣೇರ್ನಂಚಿನ ಒಂದು ದೇಶ ಎಂಚ ನೂದೆಟ್ಟು ಸ್ವಲ್ಪ ಕೃಷಿ ಪ್ರಧಾನನ ಅಂಚನೆ ಹ್ಯೂಮನ್ ರಿಸೋರ್ಸಸ್ ಅಂತ ಪಂಪೇರು ಆ ಮಾನವ ಸಂಪನ್ಮೂಲ ಉಂಡು ಈತ್ ಮಾನವ ಸಂಪನ್ಮೂಲ ಇಚ್ಚಿನ ದೇಶ ಇಚ್ಚಿ ಅಪಗಂಡ ಪರದೇಶದಗಲೇ ಒಂಜಿನ ಮುಂದ ಅಸೂಯೆ ಎಲ್ಲ ಉಂಡು ಈಶ್ ಎಲ್ಲ ಉಂಡು ಈ ದೇಶ ತಗ್ಗಾವಡುಂದ ಅಂಡ ಮುಲ್ತ ಜವಣೇರೇನ ತಾದಿ ತಪ್ಪಾವಡು ಆ ತಾದಿ ತಪ್ಪವನ ಕೆಲಸ ವ್ಯವಸ್ಥಿತವಾದ ನಡತೊಂದುಂಟು ಇತ್ತೆ ಪಾಕಿಸ್ತಾನ ನೇಪಾಳ ಅಫ್ಘಾನಿಸ್ತಾನ ಇಂಚಿನ ಮಾತ ಕಡೆ ಹಿಡ್ದಲ್ಲ ಈ ಡ್ರಗ್ಸ್ ಬರ್ಪುಂಡು ಡ್ರಗ್ಸ್ ಬರ್ಪುಂಡು ಓಲ್ ಬತ್ತು ಮುಟ್ಟುಂಡು ಬಂದಾಗ ಶಾಲೆದ ಗೇಟ್ ದಡೆ ಬತ್ತು ಬರ್ತುಂಡು ಕಾಲೇಜದ ಗೇಟ್ ದಡೆಗೆ ಬತ್ತು ಉಂಟು ನಂಗೆ ಇನಿ ಕಲಿಗಂಗ ಸರ್ ಹೊಡೆದ ಹೆಚ್ಚ ಭಾರಿ ಅಪಾಯಕಾರಿಯಾದಿತ್ತಿನ ಅವೇನು ಪರಡೊಂದು ಪಂಪುನಂತ ಅಪಾಯಕಾರಿಯಾದಿತ್ತಿನ ಈ ಡ್ರಗ್ಸ್ ಒಂಜಿ ಬಾಲ ಇತ್ತಿನ ಹೂವ ಒಂಜಿ ಇಂಜಿನಿಯರಿಂಗ್ ಮೆಡಿಕಲ್ಗೆ ಕಡಪುಡ್ದಂಚಿನ ಒಡಿತಿನಾತ್ ಖರ್ಚು ಮಲ್ತದ ಅಡ್ಮಿಷನ್ ದೆತ್ತೊಂದಿನಂಚಿನ ಬಾಲೆ ಏರ ಒರಿ ಆಯನ ಮಂಡೆ ಹಾಲು ಮಲ್ತದೆ ಈ ಡ್ರಗ್ಸ್ ಕೆಲವು ಇಂಚೊಂಡು ಬಂದಾಗ ಒಂಜಿ ಸರಿ ಗೆತ್ತೊಂದು 2ನೇ ಸರಿ ಗೆತ್ತೊಂಡಡ ಆಯ್ಗ ಬುಕ್ಕವೇನು ಗುಡ್ರಗೆ ಆಪುಚ್ಚಿ ಇರೇ ಗೊತ್ತುಂಡು ಅವಲಿತ್ತ ಗಾಂಜಾ ಉಂಡು ಚರಸ್ ಉಂಡು ಈ ಕೆನಬಿಸ ಒಂಜಾತು ಬೇತೆ ಉಂಡು ಇತ್ತೆ ಪೊಸತ್ ಡ್ರಗ್ ಮಾತ ಬೈತು ಕೆಮಿಕಲ್ ಸ್ವರೂಪದ ಮದ್ದುಲು ಮಾತ್ರೆಲು ಇಂಜೆಕ್ಷನ್ಲು ಒಂದು ಪುರ ಬೈದನು ನೆಟ್ಟು ಏತ ಅಪಾಯಕಾರಿಯಿಂದ ಬಂದಾಗ ಇನಿ ನಡಪುನಂಚಿನ ಕ್ರೈಮ್ ಉಂಡು ಐಟ್ ನೂದೆಟ್ಟು ಸ್ವಲ್ಪ ಪಾಲು ಕ್ರೈಮ್ ನಡಪುನು ಆ ಡ್ರಗ್ ಎತ್ತೊಂದು ಪೋದು ಮರ್ಡರ್ ಮಲ್ಪರ್ಲ ಆಗ ಧೈರ್ಯ ಬರ್ಪುಂಡು ಆಗ ಅತ್ಯಾಚಾರ ಮಲ್ಪರ್ಲ ಧೈರ್ಯ ಬರ್ಪುಂಡು ಪೊಣ್ಣುಲೆಗೆ ಅವೇ ಮರ್ದನ್ ಪಾಡ್ದು ಅಲೇನು ಪತೊಂದು ಪೋಪುನಂಚಿನ ಎಲ್ಲೆಲ್ಲೇ ಜೋಕ್ಲೆಗೆ ಬಿಸ್ಕೆಟ್ದ ಐಸ್ ಕ್ರೀಮ್ದ ರೂಪಡು ಅವೇನು ಕೊರ್ದು ಜೋಕ್ಲೆನ ಅಪಹರಣ ಮಲ್ಪುನಂಚಿನ ಮಲ್ಲ ಮಲ್ಲ ಅಪಾಯಕಾರಿಯಾದಿತ್ತಿನ ಈ ಅಮಲ್ದ ಅಬ್ಬರ ನಮ್ಮ ಬುದ್ಧಿವಂತರನ ಜಿಲ್ಲೆ ಒಂದು ಪಣ್ಣೆಂಚಿನ ಅವಿಭಕ್ತ ದಕ್ಷಿಣ ತುಳುನಾಡಿನಂತ ನಮ್ಮ ತುಳುನಾಡು ಅಂಚ ಇಂಚ ಬುದ್ಧಿವಂತರ ಜಿಲ್ಲೆ ಮಲ್ಲ ಶಾಲೆ ಕಲ್ಪನಾ ಆ ಜಾಗಡೆ ಅಂದು ಬಾರಿ ವಿಪರೀತ ಅದು ನಡತೊಂದುಂಟು ಉದೇನು ಇಂಚ ಉಂತಾವನ್ ಮಲ್ಪನ ಬಗ್ಗೆ ನಮ್ಮ ಚಿಂತನೆ ಮಲ್ಪೋಡು ಅಲ್ಪ ಅವು ಶುರು ಆಪಿನ ಮಲ್ಪೋಡ್ ಬಂದಾಗ ಇಲ್ಲಾಡ್ದು ಅಪ್ಪ ಜೋಕ್ಲಿನ ಜಾಗೃತ. ಹಲೋ ಯಾನ್ ಗಟ್ಟಡುಪ್ಪನಾಗೆ ಕೆಲವು ತೂತೆ ಸೋಮರಸ ಪಂಡದಾಗಲು ಮಂತೊಂದಿತ್ತೇರಿ ಸೋಮರಸ ಪಂಡ ಆ ಸಮಯಡು ಆಯುರ್ವೇದಿಕ್ ಆದಾಗಲು 5 ಮಂತೊಂದಿತ್ತೇರಿ ನಮ್ಮಲ್ಪ ಗೋಕದ ಗಂಗಾಸರ ಜೋಕ್ಲಿಗೆ ಅಸ್ತಮದಗ್ಲಿ ಕೊಡ್ತೇವೆ ಉಬ್ಬಸ ಅಸ್ತಮಾನ್ ಮಗ ಕಲಿ ಮೆಗಿಲ ಕೊಡಿಗೆ ಕೊಡ್ತೇವೆ ಇಂಚಿನ ಒಂದು ಇಚ್ಚದಾದ ಪಂಡ ಅವು ಕೆಮಿಕಲ್ ಬಕ್ಕ ಅವು ಜೀವದ ಹಾಲಾಪು ನಂಚಿನ ಐತೆ ಇತ್ತೆ ಅಮಲ್ ಅಮಲ್ ಪಂಡದ ಅಕ್ಕಳು ಮಾಲೊಂದೇ ಹೋದು ಅಕ್ಕಳು ಲಾಸ್ಟಿಗೆ ಸ್ವರ್ಗ ಸೇವೆ ನಂಚಿನ ಒಂದು ಆಗ್ಬೋದು ಇತ್ತ ಪರಿಸ್ಥಿತಿ ಇಲ್ಲಾರ್ದು ಶುರು ಆವಡವು ನಮ್ಮ ಜೋಕುಲು ಒಡಗಿ ಪೋಪ ಅಮಲ್ ದಬ್ಬರನು ಎಂಚ ಉಂತಾವಲಿ ಅಂದು ನಮ್ಮ ಜೋಕುಲು ಇಲ್ಲಾರ್ದು ಸಾಲಿಗೆ ಪಿದಾಡ್ಯ ಅಕ್ಕಳು ಒಡಗಿ ಪೋಯರು
ಪನ್ಪಿನ ಬಗ್ಗೆ ನಂಗೆ ಗೋಚರಿದ್ದೆ ಅದಕ್ಕೆ ಬೋಡಿತ್ನಾಥ ಆಗಲ್ಲ ಕಿಸುಕು ನಮ್ಮ ದುಡ್ಡು ಪಾಡುವ ಅತ ಇತ್ತೆ ಬೋಡಿತ್ನಾಥ ವ್ಯವಸ್ಥೆ ಉಂಡು ATM ಹಾಕಲ್ಲ ತೆಪ್ಪರೆ ಹಾಕೊಂಡು ಫೋನ್ ಪೇ ಮಲ್ಪರೆ ಹಾಕೊಂಡು ಅಂಚಾದ ಏನು ಕೆಲವು ಕಡೆ ಇಟ್ಟು ತೂತೆ ಜೋಕುಲು ಶಾಲೆ ಪೋಯಿನಗಳು ಫೋನ್ ಮಲ್ತು ಪನ್ಪುನು ಪಪ್ಪ ಏನು ಟ್ಯೂಷನ್ ಉಂಡು ಇನಿ ಅಮ್ಮ ಇಂಕ ಟ್ಯೂಷನ್ ಉಂಡು ಸ್ಪೆಷಲ್ ಕ್ಲಾಸ್ ಉಂಡು ನಾನು ನನ್ನ ಫ್ರೆಂಡ್ನ ಇಲ್ಲಡುಪ್ಪೆ ಎಲ್ಲೇ ಬರ್ಪೆ ಇಂಚಿನ ಪುರ ಮಲ್ಪುನಂಚಿನ ಬೊಕ್ಕ ಪಿಕ್ನಿಕ್ಲು ಇಂದು ಆ ಪಿಕ್ನಿಕ್ಲ ಶಾಲೆದಕ್ಕಲು ಏತು ವ್ಯವಸ್ಥಿತ ಆದ ಮಲ್ಪೇರು ಐತ ಮಿತ್ತುಂಡು ಪಿಕ್ನಿಕ್ ಪೋರೆ ಬಲ್ಲಿ ಜೋಕ್ಲೆಗೆ ಪ್ರವಾಸ ಪೋರೆ ಬಲ್ಲಿ ಪನ್ಪುಣತ್ ಅಕಲೆಗೆ ಐಟ ಅನುಭವ ಆಪುಂಡು ಅಂಡ ಖಂಡಿತ ಅವು ಪ್ರಯೋಜನ ಆಪುಂಡು ಅಂಡ ಆ ಪುದರ್ಡ್ ಇನಿ ಬೋಡಿತ್ನಾಥ್ ಅನ್ಯಾಯಲು ಅಥವಾ ಜೋಕ್ಲ ಬುದ್ಧಿಲ ಹಾಲಾಪುನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನ ಉದೇನು ನಮ್ಮ ಮತ್ತೆ ಬೆಂಗಳೂರು ಅಂಡ ಈ ದಕ್ಷಿಣ ಭಾರತನೇ ಈ ಡ್ರಗ್ಸ್ದ ಮಲ್ಲ ಮಾಫಿಯಾ ನಡತೊಂದು ಆ ಡ್ರಗ್ ಕೋಟ್ಯಾಂತರ ರೂಪಾಯಿದ ಡ್ರಗ್ಸ್ ಬರ್ಕೊಂಡಿದೆ ಅದಕ್ಕೆ ಪೆಡ್ಲರ್ಸ್ ಅವೇನು ಕೊನೊಂದು ಒಂಜಿ ಕಡೆ ಬೊಕ್ಕೊಂಜಡೆಗೆ ಮುಟ್ಟವನಗಳು ಇಲ್ಲೇರು ಅವೇನು ಮಾರನಗಳು ಇಲ್ಲೇರು ಬೊಕ್ಕ ಈ ದೇಶನ ಹಾಳು ಮಲ್ಪಡು ಒಂಜಿ ಜನಾಂಗನ ನಾಶ ಮಲ್ಪಡು ಇಂಚಿನ ಮತ್ತೆ ಲೆಕ್ಕಾಚಾರ ಪಾಡ್ದು ಒಂದು ನಡತೊಂದುಂಡು ಇತ್ತೆ ಆಲ್ಕೋಹಾಲ್ ಪನ್ಪುಣವು ಇತ್ತೆ ಆಸವಾರಿಷ್ಟ ಅಂದು ಉಂಡಾಯಿರೋದು ಐಟು ಅಂತೆ ಆಲ್ಕೋಹಾಲ್ ಉಂಡು ಅವೊಂಜಿ ಮಿತಿಟ್ಟು ಉಂಡು ಇನ್ನಿಕ್ಕೆ ಐಕಲ ಒಂದೇಟು ಅಬಕಾರಿ ಇದ್ದು ಲೈಸೆನ್ಸ್ ದಿತ್ತನುಂಡು ಇತ್ತು ಮರದು ಮಲ್ಪುನಾಡ ಒಂಜಿ ಮೃತ ಸಂಜೀವಿನೇಶ್ವರ ಅಂದು ಮಲ್ತೊಂದಿತ್ತಾರೆ ಆ ಮೃತ ಸಂಜೀವಿನೇಶ್ವರ ಅವಡೆ ಉಂಟು ಮನ್ನಾಗ ನನ್ನ ಜೀವ ಪೋತುಂಡು ಮನ್ಪುಣ ಸಮಯ ಆಯನ ಬಾಯಿಗೆ ರೆಡ್ಡು ಚಮಚ ಪಂಡ ಎಲ್ಲಕ್ಕದು ಕುಲ್ಲು ಅನ್ಪುಣ ಐಗೆ ಪುದರೇ ಮೃತ ಸಂಜೀವಿನಿ ಒಂದು ಅಂಚ ಕೆಲವು ಮರ್ದಲ ಉಂಡು ಆಂಡ್ ಅವು ಆ ರೀತಿ ಮಲ್ಪುಣ ಆಲ್ಕೋಹಾಲ್ ನಮ್ಮ ಇತ್ತೆ ವಿಸ್ಕಿ ಅದೆಲ್ಲ ಪರ್ಪೇರು ಪಂಡ್ಕ ವಿಸ್ಕಿ ಇಂಚ ತಯಾರು ಮಲ್ಪೇರು ಐತೆ ಆಲ್ಕೋಹಾಲ್ ಒಲ್ತು ಬರ್ಪುಡು ಇನಿ ರಿಫೈನರಿ ಹಿಡ್ದು ಆಲ್ಕೋಹಾಲ್ ಬರ್ಪುಡು ಇನ್ನ ಕ್ರೂಡ್ ಆಯಿಲ್ ಡಿಸ್ಟಿಲ್ ಮಲ್ಪನಾಗ ಸುರೂಟ್ ಪೋಪಿನವು ಫ್ಲೂ ಗ್ಯಾಸ್ ಅವೇನು ಪತ್ತರೆಗೆ ಹಾಪಿಸಿ ಐದು ಬಕ್ಕ ಲೈಟ್ ಪೆಟ್ರೋಲಿಯಂ ಗ್ಯಾಸ್ ಇರ ಸಿಲಿಂಡರ್ ದಿಂಜಾದ ಇರೆಗೆ ಒಂದಕ್ಕೆ ಉಪಯೋಗ ಮಲ್ಪೊಳ್ಳಿ ಐದು ತಿರ್ತಿರ್ತು ಬಂದಾಗ ಇನ್ನು ಇಥೈಲ್ ಆಲ್ಕೋಹಾಲ್ ಸುರುಟ್ ತಿಕ್ಕೊಂಡು ಮಿಥೈಲ್ ಆಲ್ಕೋಹಾಲ್ ತಿಕ್ಕೊಂಡು ವೈಟ್ ಪೆಟ್ರೋಲ್ ತಿಕ್ಕೊಂಡು ಪೆಟ್ರೋಲ್ ತಿಕ್ಕೊಂಡು ಚುಮನೆಣ್ಣೆ ತಿಕ್ಕೊಂಡು ಡೀಸೆಲ್ ತಿಕ್ಕೊಂಡು ಪೂರ ಇಂಚನೆ ಬೊಕ್ಕೊಂದು ರಿಫೈನಿಂಗ್ ಇಂದ ಹಾಕೊಂಡು ಐಟ್ ಬೋಡಿತ್ನಾದ ಇತ ಕಮ್ಮೆನದ ವಸ್ತುಲು ಇರ್ನ ಸ್ಪ್ರೇಗೆ ಅವು ಮಾತ ಹಾಕೊಂಡು ಎರೋಮ್ಯಾಟಿಕ್ ಪ್ರೊಡಕ್ಟ್ಸ್ ಹಾಕೊಂಡು ಲಾಸ್ಟ್ ಹೊರಿ ನಾವು ಇರ್ನ ದಾಮರ್ ಪಿಚ್ ಬ್ಲೆಂಡ್ ಅಂತ ಬಿಟುಮಿನ್ ಅಂತ ಮಾಡ್ತಾರೆ ಇಂಚ ಸುರೂಟ್ ಆಯ್ನಂಚಿನ ಇರ್ನ ಆಲ್ಕೋಹಾಲ್ ಇತೈಲ್ ಆಲ್ಕೋಹಾಲ್ ಅವು ದುಮ್ಮು ಡಾಕ್ಟರ್ಗಳಿಗೆ ಸ್ಪಿರಿಟ್ ಅದ ರೂಪಡ್ ಬರಂದಿತ್ತು ಐಗೆ ಪುದರೇ ಸ್ಪಿರಿಟ್ ಇಂದ ಹೇಗುತ್ತೆ ಪರಂಡ ಒಂದಿನ ಸ್ಪಿರಿಟ್ ಬರ್ಬಿಡು ಆ ಆಲ್ಕೋಹಾಲ್ ಕಂತದು 100% ಆಲ್ಕೋಹಾಲ್ ಕಂತದು ಅವೇನು 54% ನೀರು ಪಾಡ್ದು ಅವೇನು ಇರೆಗೇತು ಮಲ್ಪೋಡ ಅದೇ 36% ಮಲ್ತದೆ ಆ ಒಂಜಿ 54 ಲೀಟರ್ಗೆ 35 ಲೀಟರ್ ದಾತು ಒಂದೇನು ಪಾಡು ಸ್ಪಿರಿಟ್ ಪಾಡ್ದು ಅವೇನು ಐಕೊಂತ ಸಕ್ಕರೆಯನ್ನು ಪೊತ್ತುದು ಪಾಡು ದುಂಬು ಮಲ್ತೊಂದಿದ್ದಾರೆ ಐ ಕೆರಾಮೆಲ್ ಅಂತ ಮಾಡ್ತಾರೆ ಅವು ರೆಡಿಲ ತಿಕ್ಕೊಂಡು ನಮ್ಮಲ್ಲ ಮಲ್ಪಾರೆ ಅವು ಕಂದು ಬಣ್ಣ ತಿರುಗೋಡು ಅವನ್ನ ಕಲತಿ ಪೆಟ್ಟಿಗೆ ಅವು ಆಲ್ಕೋಹಾಲ್ದ ಇರ್ನ ವಿಸ್ಕಿದ ಕಲರೇ ಬರ್ಕೊಂಡು ಐಕೆ ಅವೇನು ಒಂದು ಸಮಯ ಮುಚ್ಚಿದ್ವಿ ಐಕೆ ಬ್ಲೆಂಡಿಂಗ್ ಅಂತ ಬಂದ್ಪೇರು ಬ್ಲೆಂಡ್ ಮಲ್ತದೆ ಅವೇನು ಬೊಕ್ಕ ಇರುವ ಆ ಬಾಟ್ಲಿಗೆಲ್ಲ ದಿಂಜಾದ ಆ ಲೇಬಲ್ನ ಪಾಡೋಲಿ ಆ ರೀತಿದು ಇಂಡಸ್ಟ್ರಿಯಲ್ ಆಲ್ಕೋಹಾಲ್ ಇನಿ ಮಾರ್ಕೆಟ್ ಮಸ್ತ್ ನಡತೊಂದುಂಟು ಈ ಇಥೈಲ್ ಆಲ್ಕೋಹಾಲ್ದ ಬೆರಿಕ್ ಬರ್ಪುಣ ಮಿಥೈಲ್ ಆಲ್ಕೋಹಾಲ್ ಮಿಕ್ಸ್ ಅಂಡ ವಿಷ ಮದ್ಯ ಸೇವಿಸಿ 200 ಜನ ಸತ್ತರು ಅಂತ ಮಿಥೈಲ್ ಆಲ್ಕೋಹಾಲ್ ಒಟ್ಟಿಗೆ ಸೇರಿನ ಅಂಡ ಅವು ಆತೆ ಅಪಾಯಕಾರಿ ಅವನಿಗೆ ಭಾರಿ ಅಗ್ಗಡು ತಿಕ್ಕೊಂಡು ಬಂದ ಅಂಚಿನಾಳ ಮಾತ್ರ ವ್ಯವಸ್ಥೆಯಲ್ಲಿ ಮಾತ್ರ ಉಂಡು ಒಂದು ಮಾತೆರೆಲ್ಲ ಗೊತ್ತುಂಟು ಒಂದು ಡಿಪಾರ್ಟ್ಮೆಂಟ್ ಎಲ್ಲ ಗೊತ್ತುಂಡು ಮಾತೆರೆಲ್ಲ ಗೊತ್ತುಂಡು ಅಣ್ಣ ನೆತ್ತ ಪಿರಾಯ್ಡ್ ಉಪ್ಪು ನಾವು ಭ್ರಷ್ಟಾಚಾರ ದುಡ್ಡದ ಆಸೆ ನಿರ್ಬಂಧ ಮಲ್ಪುಜೇರಿ ಅವು ನಮ್ಮ ಜನಕ್ಕುಲೆಗೆ ಒಂದು ನಮ್ಮನೆ ಜಾಗೃತಿ ಕೊಟ್ಟವಳು ನಿಗಲ್ನ ಜೋಕುಲ್ ಜಾಗೃತೆ ಪನ್ಪುನಾನೇ ಮಲ್ಲ ನಮ್ಮ ಇನಿತ ವಾಕ್ಯ ಜೋಕುಲ್ ಜಾಗೃತ ಮಲ್ಪುಲೆ ಇನಿ ಪ್ರಾಯದಕ್ಕಲ್ನ ಆಂಡ್
ನಮ್ಮ ದೇಶದ ಸಂಪತ್ತು, ಮಾನವ ಸಂಪನ್ಮೂಲ ಸಂಪತ್ತು, ನಮ್ಮ ಇಲ್ಲದ ಸಂಪತ್ತು ಉದೇ ನಮ್ಮ ರಕ್ಷಣೆ ಸ್ವಲ್ಪ ಭಾರಿ ಅಗತ್ಯ. ಜವನೀರು ಹಾಳಾಗಿರೋದಂಡ ದೇಶ ಹಾಳಾಡ ಲೆಕ್ಕ. ಹಲೋ ಹಲೋ, ನಮಸ್ತೆ. ನಮಸ್ಕಾರ. ಮೂಜ್ಜನಕುಲ ನಮಸ್ಕಾರ. ಗಂಗಾಧರಣ್ಣ ಬಲ್ಲಣ್ಣ ಒಂದು ಗಂಗಸರಣ್ಣ ಗಂಗಾಧರಣ್ಣೆ ಅಂದ್ರೆ ಅವ್ರು ಗಡಿಬಿಡಿಟ್ಟು ಗಂಗಸರಣ್ಣೆ ಒಂದು ಲೆಕ್ಕಾಣೆ ಬಣ್ಣ ಇದಂಚ ನೀರು ಬಣ್ಣ ಇನಿ ಎಂಜಿನ ಮಣ್ಣಗ ಶಿಕ್ಷಣ ಏಕಲ ಉಂಡನ್ನ ಸಂಸ್ಕಾರದ ಶಿಕ್ಷಣ ಇಜ್ಜಂದ ಈ ಗಂಗಸರ ಪೂರ ಶುರುವಾತ ಇಂಚ ಇನಿ ತೂಪರಿರು ಒಂಜಿ ಮೇಂದಿ ನೊಂಡ ಇನಿ ಮೇಂದಿ ಬಂದ್ಬಿಡ ದುಮ್ಮದಕ್ಕ ಅಲೋಡು ಇಜ್ಜಾಣ್ ಇನಿ ಮೇಂದಿ ಶುರು ಮಲ್ಪರು ಎಲ್ಲ ಜೋಕಲೆ ಎದ್ದು ಬತ್ತನ ಶುರು ಪರಿಯರ್ನೆ ಶುರು ಅಪಂಡ ನಮ್ಮ ಓಡೆ ಪುಟ್ಟ ಎತ್ತದ ನಮ್ಮ ದೇಶ ನಮ್ಮ ಜನಾಂಗ ಇಂಚ ಆವು ನನ್ನ ದುಂಬುದ ಜನಾಂಗ ಇಂದು ಮಾತ ತೆರಿಯು ನೆನ್ನು ಎಂಚಿನ ಬಿಡು ಮೇಂದಿದ ಬಂದೆ ಮಲ್ತು ಬಿಡೋಡು ಬೇಂದಿ ಮಲ್ತ ಮೇಂದಿಡು ಗಂಗಸರ ಪರಿಹಾರ ಬಲ್ಲಿಂದೆ ಮಲ್ಪುಡು ಬಂಧುವಂತನ ವಾರ ಇರು ಜನ ಬರ್ಪುಡು ಬಚ್ಚಿ ಮೇಂದಿ ಮೇಂದಿದ ಪಂಪುಡು ಸಂಸ್ಕಾರ ಇಜ್ಜತೆ ಸಂಸ್ಕೃತಿ ಇಜ್ಜತೆ ಖಂಡಿತ ಖಂಡಿತ ಅಣ್ಣ. ಮೇಂದಿ ಬರ್ಮ ಸಂಸ್ಕೃತಿ ಇಜ್ಜತೆ ನಂಗೆ ಪುನಃ ಖಾಲಿ ಮುಹೂರ್ತ ನಮ್ಮ ಮುಹೂರ್ತ ಬಂದ್ಬಿಡ ಭಾರಿ ಪ್ರಾಮುಖ್ಯತೆ ಐದು ಮಾತೇ ಮಲ್ಪಡು. ಇಂದು ಮೇಂದಿ ಮಲ್ತದ್ದು ಇನಿ ಗಂಗಸರನೇ ಬರ್ತದ್ದು ಪೂರ ಶುರು ಮಲ್ತ ಇಲ್ಲೇ ಜೋಕ್ಲೆಟ್ ಬರ್ತಾನ ಮಲ್ಲ ಮುಟ್ಟ ಶುರುವೆ ಗಂಗಸ ದಾದ ಇನಿ ಮೇಂದಿ ಇಂದು ಒಂಜಿ ಉಲಾಯ್ಲೆಪುನಾನಿ ಎಲ್ಲೇ ಜವನೇರ್ ಸಹಿತಂಡಲ್ಲ ಪರ್ಪುನೇನೆ ಉಲಾಯ್ಲತ್ತಿನ ಮಧ್ಯಾಹ್ನ ಸಾವು ಬರ್ಪು ಬಯ್ಯದ ಸಂದಿಕ್ಕೆ ಪುಲ್ಲೆಲ್ಗೆ ಬರ್ಪಿ ಉಲಾಯ್ಲೆಪ್ಪೆರ ಅಂಚಿನ ಅವಸ್ಥೆ ಮಾತೆಲ್ಲ ಡಿನ್ನರೇ ಪಂಡ ಸೈತನ ಡಿನ್ನರೇ ಸೈತನಕ್ಲ ಡಿನ್ನರ್ ಪುಟ್ಟನಕ್ಲ ಡಿನ್ನರ್ ಒಟ್ರಾಸಿ ಡಿನ್ನರೇ ಮಲ್ಪಣಪ್ಪ ಸೈತನ ಅಪ್ಪಮ್ಮ ಸೈತಂದಂಡ ಅಪ್ಪಮ್ಮನ ಜೋಪುಡಗ ಒಂಜಿ ಜೊಟ್ಟು ನೀರು ಹೊರತುಪ್ಪಯರು ಸೈತನಡಿ 4 ಬಗೆತ್ತ 10 ಬಗೆತ್ತ ಪಕ್ಷ 10 ಜೋಕುಲ ಇಂಕಲ ಸಂಬಂಧ ಎನ್ನ ತಮ್ಮಲೆ ತೀರ್ಬತ್ತು ಇಂದ ಎನ್ನೊಂಜಿ ಪಕ್ಷ ಅಂದ್ ಅಂಚ ಭಯಂಕರ ಅವಸ್ಥೆ ಉಂಟು ನನ್ನದ ಜನರೇಷನ್ ಹೆಚ್ಚಿನ ಆಪಡು ನನ್ನ ಏ ಬಣ್ಣಗೆ ದುಮ್ಮದಕ್ಕಳು 75-100 ವರ್ಷ ಬದುಕಿದ್ದೇನೆ ನನ್ನ 5 ವರ್ಷ ಖಾಲಿ ಆಪದಿ ಗಂಗಸರ ಬರ್ತಿ ನನಗೆ ಸ್ಪಿರಿಟ್ ಟಾಯ್ಲೆಟ್ ಬರ್ತದೆ ಗಂಗಸರ ಮಲ್ಪಿಡುತ್ತೆ ಡಾಕ್ಟರ್ ಏನ್ ಬಾರಿ ಪೊರ್ಲೂರು ಬಂಡೇರಿ ಡಾಕ್ಟರ್ ಬಂದಿರಂದೆ ಅಂಡ ಎಂಜಿನ ಹೋಗ್ತೀನಿ ಇನಿ ಕೆಮಿಕಲ್ ಪ್ರತಿ ಒಂಜಿಲ ಕೆಮಿಕಲ್ ಎತ್ತಂದೆ ದಾದಿತ್ತಲ ಗಂಗಸರಜ್ಜಿ ಇತ್ತೆ ನಮ್ಮ ಅಣ್ಣ ನಮ್ಮಡತ್ತೆ ಉಪ್ಪುನ ಪ್ರಶ್ನೆದಾದಕ್ಕೆಂಡ ಇಂಚಿತ್ತಿನ ಬಿರ್ಸೆರ ಊರುಡು ಈ ಅಮಲ್ದ ಅಬ್ಬರನು ಎಂಚ ಉಂತವಲ್ಲಿ ಎಂಚ ಕಮ್ಮಿ ಮಲ್ಪೋಲಿ ಇಂದು ಕಮ್ಮಿ ಎಂಚ ಗೊತ್ತಿದೆ ನಮ್ಮ ಮಾತೆಲ್ಲ ಕೊಟ್ಟು ಮೇಂದಿದ ಈ ಜೋಕುಲ ಪ್ರತಿ ಬರ್ಡೇ ಅಂತಲ್ಲ ಗಂಗಸರಣಿ ನೆನ್ನು ಪೂರ ನಮ್ಮ ಅವಾರ್ಡ್ ಮಲ್ತತೆ ನಮ್ಮ ಇಲ್ಲ ಅವಾರ್ಡ್ ಮಲ್ತನ ಮಾತೆ ತೆಗಿದ್ಲ ನಮ್ದು ಅಂಚಿನ ಫಂಕ್ಷನ್ ಪೋಯರ್ನವಲ್ಲಿ ಅದೇ ಸರಿ ಫಂಕ್ಷನ್ ಪೋಯರ್ನಲ್ಲಿ ಸೊಲ್ಮೆಲು ಗಿರೀಶ್ ಶೆಟ್ಟಿ 2025 ಇಸ್ವಿಗೆ ಎದುಕೊನೊಂದುಲೇರು ಸ್ವಾಗತ ಮಲ್ತಂದ್ರೆ ಆಶಾ ಶೆಟ್ಟಿ ಪಕ್ಕ ಶರಣ್ ಯು ಶೆಟ್ಟಿ ತೊಂದುಲೇರು ಯತೀಶ್ ಪೂಜಾರಿ ಕಟ್ಪಾಡಿ ಮೇರ್ ಬಾರಿ ಪೇರು ಮೂಲ ಅಮ್ಮೇರು ಒಂಜಿ ಕ್ವಾರ್ಟರ್ ಬರ್ದು ಅಮಲ್ದು ನಿಖಲ್ನ ಪ್ರೋಗ್ರಾಮ್ ತಗೊಂದುಲ್ಲೇರು ಅಂಚನೆ ಪ್ರಶಾಂತಿಗೆ ಇದೆಯವರು ದುಂಬು ಕಂಟ್ರಿ ಗಂಗಸರಗೆ ಸಕ್ಕರೆ ಪೊತ್ತುದು ಪಾಡೊಂದಿತ್ತೇರು ಪಂಡರ್ ಡಾಕ್ಟರ್ ಬಂಡೆ ಯಾನ್ ಲವನೇ ಬಿನಿ ಗಂಗಸರ ಕಲಿರ್ದಿಲ್ಲ ಇತ್ತದ ಆ ಗಾಂಜಾ ಡ್ರಗ್ಸ್ ಅವೇ ಡಾಕ್ಟರ್ ಏತು ಪೊರ್ಲೂರು ಪಂಡೇರು ಕೇಂಡ ಇನಿತುಲೇ ಅವು ಡಾಕ್ಟರ್ ನಂಚಿನ ಕಲೆಗೆ ಐತ ಬಗ್ಗೆ ಆ ವೈದ್ಯಕೀಯ ಕ್ಷೇತ್ರೋಡು ಎಂಚಾವು ಪ್ರವೇಶ ಆಪುಂಡು ಬತ್ತ ಐತ ತೊಂದರೆಲಿ ಎಂಚಿನ ಪಂಪಿನ ಅಪರಾಧ ಅವರೇ ಊದ ಯಾರ್ಮನ್ಲಕ ಮಲ್ಲ ಕಾರಣ ನಾವು ಛೇ ಇನಿ ಅತ್ತು ಎಂಕ್ ತೋಜುನು ನಮ್ಗೆ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ದಾಯಗ್ ಇಂಚ ಪುರಪ್ಪುನಾಗ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ದಾಯಗ್ ನಮ್ಮ ರೂಲ್ಸ್ ಮಲ್ಪುವೇರು ಹೆಲ್ಮೆಟ್ ದ ರೂಲ್ಸ್ ಮಲ್ಪುವೇರು ಟಿಂಟ್ ಗ್ಲಾಸ್ ದ ರೂಲ್ಸ್ ಮಲ್ಪುವೇರು ಪೊಲೀಸ್ ತಗೊಳ್ ಟ್ರಾಫಿಕ್ ಉಂತೊಂದು ಇತ್ತಿನಲ್ಪನೆ ಮೂಜಿ ಜನ ಜವನೇರು ಹೆಲ್ಮೆಟ್ ದಿ ಒಂದೇ ಎದುರು ಪೋಪೇರು ಅವೇನು ಕೇನೂನ ಗತಿ ಅಂಚಂಡ ಏರೆ ಕಾನೂನು ಏರೆಗಿಂದ ಇಂಕ ಅರ್ಥ ಒಂದಿಚ್ಚಿಂದು ಇತ್ತ ಡಾಕ್ಟರ್ ಬಂಡಿ ಲೆಕ್ಕ ಒಂಜಿ ದೇಶನು ಹಾಳು ಮಲ್ಪರೆ ಬ್ಯಾತೆ ದೇಶದ ಕುಲು ಎಂಚ ಆಯ್ಕೆ ಮೋಸ ಮಲ್ಪುವೇರಿ ದುಂಬುಲ ಬ್ರಿಟಿಷರ್ ಬರ್ಪಿನ ಕಾಲೋಡ್ದಿಂಚಿಲ್ಲ ನಮ್ಮ ಕಲೆನಿ ಎಂಚ ಬರ್ಪಾದ ಹಾಳು ಮಲ್ದೇರಿ ಆ ಪುರ ಚರಿತ್ರೆ ನಮ್ಮ ತುಳುಂದಾಂಡ ಒಂದು ನಮ್ಮ ಕಾಲಿ ಒಂಜಿ ಕುಡ್ಲಗ್ ಸೀಮಿತ ಆಯ್ನಂಚಿನ ವಿಷಯ ಅತ್ತೆ ಕುಡ್ಲಡ್ ಜೋರುಂಡು ಸರಿ ಒಪ್ಪಿಗ ಆಂಡ ನೆತ್ತ ಪಿರ ಉಡ್ದು ಯಾನ್ ಪನ್ಪೆ ಒಂಜಿ ಭಾರಿ ಮಲ್ಲ ದೇಶ ವಿರೋಧಿ
ಎಂಚಿನ ಚಟುವಟಿಕೆ ನಡತೊಂದುಂಡು ದಾಯಗೆಂದುಕೆನ್ನಗ ಇನಿ ಮಲಮಲ್ಲ ಎಂಜಿನಿಯರಿಂಗ್ ಕಾಲೇಜಿದ ಏರಿಯೋಲೆಡೆ ಈ ಡ್ರಗ್ಸ್ದ ಒಂದು ಉಪ್ಪುನು ಮಲಮಲ್ಲ ಮೆಡಿಕಲ್ ಕಾಲೇಜಿದ ಏರಿಯೋಲೆಡೆ ಉಪ್ಪುನು ಸಿಟಿಟ್ ಉಪ್ಪುನು ಅಂಚಿನ ಮಲಮಲ್ಲ ಕಾಲೇಜಿಲು ಒಲ್ಪ ಉಲ್ಲ ಅವು ಬ್ಯಾಂಗ್ಳೂರು ಉಪ್ಪು ಕುಡ್ಲ ಉಪ್ಪು ಮಣಿಪಾಲ್ ಉಪ್ಪು ಒಲ್ಲ ಉಪ್ಪು ಅಲ್ಪ ಅವೇನು ಅಡೆಗೆ ಸಪ್ಲೈ ಮಲ್ಪುನ ಕುಲಿಯೇರು ಐಟ್ ಕಾಸು ಮಲ್ಪುನ ಕುಲಿಯೇರು ಐಟ್ ಹಾಳಾಪಿನ ಕುಲಿಯೇರು ಅವೇನು ದೆತೊನ್ನ ಕುಲಿಯೇರು ಅವಿನ ಸರಿ ತೂಡುಂದಾಂಡ ಇಲ್ಲದ ಕುಲು ಜೋಕುಲೇನು ಶಾಲೆಗೆ ಕಡಪುಡ್ನಗನೇ ನೆತ್ತ ಬಗ್ಗೆ ಎಚ್ಚರ ಇತ್ತದು ಅವು KG ಕ್ಲಾಸ್ದ ಜೋಕುಲು ಹಿಡ್ದೆ ನಮ್ಮ ಎಚ್ಚರ ರೂಪೋಡಾಪುಡು ಯಾಕೆ ಬಿಸ್ಕುಟ್ ದ ರೂಪಡು ಐಸ್ ಕ್ರೀಮ್ ದ ರೂಪಡು ಚಾಕ್ಲೇಟ್ ದ ರೂಪಡು ಬೇತೆ ಬೇತೆ ರೀತಿ ಪದಾರ್ಥ ಇನಿ ಪೊಣ್ಣು ಜೋಕುಲೇನು ಹಾಳು ಮಲ್ಪಾರೆ ಅಥವಾ ಪೊಣ್ಣು ಜೋಕುಲೇನು ಬಾಳೆಲೇನು ಕಿಡ್ನಾಪ್ ಮಲ್ಪಾರೆ ಒಂದೇನು ಉಪಯೋಗ ಮಲ್ಪುವೇರುಂದಾಂಡ ನಮ್ಮ ನೆತ್ತ ಬಗ್ಗೆ ಎಂಚ ಜಾಗೃತಿ ಆವಡು ಇದು ಒಂದು ಡ್ರಗ್ಸ್ದ ಬಗ್ಗೆ ಬೋಡ್ತಿನಾಥ್ ಡಿಪಾರ್ಟ್ಮೆಂಟ್ ಹಿಡ್ದು ಮಕ್ಕಳು SP ನಕುಲೆ ಅಥವಾ ಇನ್ಸ್ಪೆಕ್ಟರ್ ನಕುಲೆ ಬರ್ತದೆ ಶಾಲೆಲೇಡು ಎಂಜಿನ ಕೊರ್ಪೇರು ಮಾಹಿತಿಲೇನು ಕೊರ್ಪೇರು ಐತ ಬಗ್ಗೆ ಮಾಹಿತಿ ಕೊರ್ರೆ ಬೇತೆ ಬೇತೆ ಅಂತಾರಾಷ್ಟ್ರೀಯ ಸಂಘಟನೆಯಲ್ಲೂ ಸಮೇತ ನಮ್ಮಿಟ್ಟು ಬರ್ಪ ಡ್ರಗ್ಸ್ ಅತನ ಗಾಂಜಾ ಮಲ್ಲ ಜನ ಅಂದ ಕೆಲವರು ಮಂಡ್ಯಡ್ ಇನಿ ಕೆಲವು ಮಲಮಲ್ಲ ಹೈಫೈ ಇಲ್ಲಲ್ಲಿ ಇಡ್ತುಲೆಗೇರು ಅಕಲ್ಲೆಡ್ ಹೈಫೈ ಇಲ್ಲಲ್ಲಿ ಕಠಿಣಾಗನೆ ಐಕ ಒಂಜಿ ಡ್ರಗ್ಸ್ ಕಾರ್ನರ್ ದೀಪೇರಕಲು ಅವಳು ಬಾರಿ ಶೋಕು ದೀಪಿನ ಉಂಡು ಎತ್ತೋ ಕಡೆಟಿ ಅಂತ ಉಪ್ಪೆ ಮಲಮಲ್ಲ ಒಂದು ಕೌಂಟರ್ ಕೌಂಟರ್ ಬಾರ್ ಕೌಂಟರ್ ಮಿನಿ ಬಾರ್ ಕೌಂಟರ್ ಮಲ್ಪೆ ಅಂದ್ ಅವು ಫ್ಯಾಷನ್ ಅಕುಲು ಬರ ಕೋಟಿಪತಿ ನಕುಲು ಬಿಲಿಯಾಧಿಪತಿ ನಕುಲು ಅಕುಲು 1 ಕೋಟಿ 2 ಕೋಟಿ ಕಾರ್ಡ್ ಐತ ಕಾಸದ ಮಲಮಲ್ಲ ಕಾರ್ಲೇಡ್ ತಿರ್ಗು ನಕುಲು ಅಕಲ್ನ ಇಲ್ಲಡ್ ಪುಂಜೋ ಉಲ್ಲೇರು ಜೋಕುಲು ಉಲ್ಲೇರು ಬೇತೆ ಜನ ಬರ್ಪಿನಕುಲು ಉಲ್ಲೇರು ಅಂಚಿನಕುಲು ಭಾರತೀಯ ಸಂಸ್ಕೃತಿದ ಬಗ್ಗೆ ಪಾತೆರ್ವೇರು ಅಂಚಂದೆ ಪಾತೆರ್ವೇರು ಆಂಡ ಇಲ್ಲಡ್ ಬಾರ್ ಕೌಂಟರ್ ದಿ ಒಂದುಲ್ಲೇರು ಅತ್ತಂದ ಅಂಡ ಮಗನ ಪುದಾರ್ಡು ಒಂಜಿ 2 ವೈನ್ ಶಾಪ್ ಉಂಡು ಬೊಡದಿನ ಪುದಾರ್ಡು 2 ಬಾರ್ ಉಂಡು ಇಂಚಿತ್ತಿನ ವ್ಯವಸ್ಥೆಯಲ್ಲಿ ಮುಲು ನಡತೊಂದುಂಡು ಒಂದು ಜೋಕುಲೆಗೆ ಡ್ರಗ್ಸ್ ಕೊರ್ಪಿನಂಚಿನ ಅಥವಾ ಇಂಜೆಕ್ಷನ್ ಕೊರ್ಪಿನಂಚಿನ ಒಂಜಿ ಕಡೆಟ್ ಅಂಡ ಬೊಕ್ಕೊಂಜಿ ಕಡೆಟ್ ನಮ್ಮನ ಕಾಸುದ ಉದ್ದೇಶೋಡು ರಾಜಕೀಯ ಶಕ್ತಿಲೇ ನಮ್ಮನ್ನು ಹಾಳು ಮಲ್ತೊಂದಿತ್ತೀನಿ ಅಂಚಿನೇನು ನಮ್ಮ ಇನ್ನಿತು ಒಂದಿಲ್ಲ. ಹಲೋ ಸೂರ್ಯಪ್ರಸಾದ್ ಬಂಟ್ವಾಳ ಯಾನ್ ಪನ್ಪುನು ನಮ್ಮ ದೈವಸ್ಥಾನ ಪಂಡ ಈ ನಮ್ಮ ಈ ಮಣ್ಣದ ಕಲೆ ಟುಪ್ಪು ನಂಚಿನ ಕಲೆ ಕಾರ್ಮಿಕದ ಮಣ್ಣುಂಟು ನೇಟ್ ನಮ್ಮ ಪದ್ದ ಆಲಯ ಅಂತ ಕೆಮಿಕಲ್ ಪಡ್ನ ಮಾತ ಪರಿಯ ಆಂಡ ದೈವ ದೇವರಿಗೆ ಆವಡಿ ಕೊರಗಜ್ಜೆ ಗಾವಡು ನಮ್ಮ ರಾವುಗುಲಿಗ ಗಾವಡು ಬಾಟ್ಲಿ ಕಂದು ಪಾಡು ಇರತ್ತೆ ದಯವಿಟ್ಟು ಅವು ನಮ್ಮತ್ತೆ ಪಾರ್ಪನ ದೇವರ ಮಿತ್ತಿ ಹೇಳ ಬುಡ್ಕಿ ಅವು ಸತ್ಯರು ಯಾನ್ ಪನ್ಪುನು ನಿಕುಲ್ ನೀನ್ ಬ್ಯಾನ್ ಮನ್ಪುಲೆ ನಮ್ಮ ದೈವ ದೇವರಿಗೆ ಒಂಜಿ ಒಂಜಿ ಬೊಟ್ಟು ಕಲಿದಿಲೆ ಈಜಿನ ಗೋಂಕದ ತಲೆ ಗಂಗಸದ ಒಂಚೂದ್ದಿಲ್ಲ ಅವು ಬಿಡ್ತು ನಿಕಲು ಬಾಟ್ಲಿ ಕನ್ನದ ದಯ ನಿಕಲ್ ಆಸ್ತಿಗೆ ಪಡ ನಿಕಲು ಪಾರ್ಪರ ಪಂಡದ ದೈವರ ಮಿತ ದಯ ಅಪವಾದ ಪಾಡುವರು ದೈವಂತಾಯ ಇದು ಹಾಲ್ ಮಂತ್ ಬಿಡ್ಪಾರು ಆ ಕಟ್ಟಲೆ ದಯ ಹಾಲ್ ಮಂತ್ ಬಿಡ್ಪಾರು ಯಾನ್ ಮಸ್ತ್ ಸಕ್ತು ಒಂದಿಲ್ಲ ಈತಿತ್ತು ಲೀಟರ್ ಗಟ್ಲೆ ಗಂಗಸರ ತಮ್ಮಿಪ್ಪು ಇರುತ್ತೆ ಐತ ಬಗ್ಗೆ ನಮ್ಮ ಸಮಾಜ ಜಾಗೃತಿ ಆವಡು ಈ ತುಳುನಾಡದ ಪರಂಪರೆನ ಒರಿಪೌಡು ಸಂಪ್ರದಾಯನ ಒರಿಪೌಡು ಮೌಲ್ಯನ ಒರಿಪೌಡು ಪರ್ಪರೆನ ಕಾಳಾಕಿ ಸೋಲ್ಮೇಲ್ ಒಂದು ಒಂಜಿ ತುಳುನಾಡದ ದೈವಾರಾಧನೆದ ಅಜತತ್ವೊಂದು ಪುನಃ ದೈವಾರಾಧನೆದ ಉನ್ನತ ವ್ಯವಸ್ಥೆದ ಬಗ್ಗೆ ಅರ್ಪಂಡೇರು ನಮ್ಮ ಇತ್ತೆ ಒಂಜಿ ದೈವ ಒಂಜಿ ಕಡೆ ಇಟ್ಟು ಒಂಜಿ ತಿಪ್ಪಿಡು ಕಲಿದೀವಿ ಅಂದಿತ್ತೆ ಅನ್ನಂದು ಆ ತಿಪ್ಪಿಡು ಕಲಿದೀವಿ ಅಂದಿತ್ತೆ ಸಂಪ್ರದಾಯ ಅಂದು ಅವೇನು ಕಡೆಕ್ ಮಾತೆಲ್ಲ ಒಂಚೂರು ಕೈಕ್ ಪಾಡ್ದು ತೀರ್ಥ ಲೆಕ್ಕ ದೆತ್ತೊಂದಿತ್ತೆ ಮಕ್ಳಿಗೆ ಅವು ಇಯಾಜಿ ಐಕ್ ಒಂದು ಜಾಸ್ತಿ ಕನಕ ನಾನು ಜಾಸ್ತಿ ಕಂತ ಒಂಜಿನ ಗ್ಲಾಸ್ ಅಲ್ಲ ಬರ್ಕ ನಾನು 5 ಬೊಕ್ಕ 40 ಲೀಟರ್ದ ಕ್ಯಾಂಡ್ ಬರ್ತನು ಖಂಡಿತ 5 ಬೊಕ್ಕ ಅಮಲಾಪುಡು ನಲ್ಪರೆ ಸುರುವಾಣು ಒಂದೇನು ಬ್ಯಾನ್ ಮಲ್ಪೊಡು ಬಂದು ಒಂಜಿ ಪ್ರಯೋಗ ಮಲ್ತೇರು ಬ್ಯಾನ್ ಮಲ್ಪೊಡು ಒಂದು ಪ್ರಯೋಗ ಮಲ್ತದ್ ಬಂಡೇರು ಒಂದೇನು ಉಂತಾವಡು ನೆಕ್ ಲಿಂಬೆ ಪುಲಿತ ಸರ್ಬತ್ ಮಲ್ ದೀಪಿನಿ ಆ ದೈವ ಉಂಡು ಅವು ಒಂಜಿ ವೀರಪುರುಷ ಕಾರಣಿಕದ ಒಂಜಿ ದೈವ ಜೀವಿತಾವಧಿಡ ಅವು ಕಲಿನೆ ಪರ್ತಿನಂಚಿನ ಒಂಜಿ ಮನುಷ್ಯ ಆಯ ಕಾರಣಿಕ ಪುರುಷ ಆಯ್ತು ದೈವ ಆತಿನ ಆಗಿತ್ತು ಆಗ ಲಿಂಬೆ ಪುಲಿ ಇಂಚಿನ ಸರ್ಬತ್ ಇಂಚಿನ ಅದೆಲ್ಲ ಗೊತ್ತಿಪ್ಪಂದ ಇದು ಎಲ್ಲ ಪನ್ವೇರು ಏರ ಲಿಂಬು ನೀರು ಕಂತ ಲಿಂಬು ಬುಂಟುನು ಈಗ ಸಕ್ಕರೆ ಪಾಡ್ನು ಒಂಜಿ ಸ್ಪ್ರೈಟ್ನೇ ಓಪನ್ ಮಾಡ್ದೀಕ
ಒಟ್ಟಾರೆ ಅಮಲ ಆಜ್ಞಾನತ್ತ. ಇಂಚಿನ ಬರ ಚಿಂತನೆ ಬರ್ಪುಂಡು ಆ ರೀತಿ ಪಂಡರು ದೈವಾರಾಧನೆ ಅಂಡ ಅವೇ ದುಮ್ಮು ಮಲ್ತೊಂದಿತ್ತನ ತಿಪ್ಪಿಡು ಆ ತಿಪ್ಪಿಬೋದು ಗ್ಲಾಸ್ ಆವರಣೆ ಬಲ್ಲೆ ತಿಪ್ಪಿಡು ಕಲಿ ಆ ದೈವ ತನ್ನ ಜೀವಿತಾವಧಿಡು ಕಾರಣಿಕ ಪುರುಷ ಆವಡ ದುಮ್ಮು ಪರಂದಿತ್ತೇನೆ ಯಥಾಸ್ಥಿತಿಟ್ಟು ನಮ್ಮದು ಇದು ಅಡೆಗೆ ಮುಗಿಪೊಲಿ ಅವು ಇಜ್ಜಿ ಈತ ಕೊರಗ ತನಿಯನ ಅವೇ ಕತೆ ಅವಳು ಕೊರಗ ತನಿ ಪರದು ನಲ್ಪು ನಂಚಿನ ನಮ್ಮ ಒಲ್ಪಲ ಆಯ್ತ ಪಾಡ್ದ ನೋಡಿ ನಮಗೆ ಗೊತ್ತಾಗ ಮೈರಕ್ಕೆ ಬೈದೈತನ ಒಟ್ಟು ಕಲಿ ತುಂಬರೆ ಪೋತಿನ ಆಯ್ ಗಂಗಸರ ಪರ್ದು ನೆಲ್ಪೆ ಅಂಡೆಲು ಕೊಟ್ಟು ದಾಂತಿನಂಚಿನ ಬಾಲೇನು ಮೈರಕ್ಕ ಬೈದದೆ ಕಲಿ ತುಂಬ ಒಂದು ಬರ್ತದೆ ಕಲಿ ತುಂಬರಿಂದ ಒಂದೇನು ತಾಂಕದೇನೆ ಅಲ್ಪ ಒಲ್ಪಲ್ಲ ಈ ಗಂಗಸರದ ಸುದ್ದಿ ಬರ್ಪುಚ್ಚಿ ವಿಸ್ಕಿದ ಸುದ್ದಿ ಬರ್ಪುಚ್ಚಿ ಅಂಡ್ ಅವ್ರು ಕೊನೋದು ಇತ್ತೆಲ್ಲ ಅವೇನು ಮೈಪೇರ್ ಆಯ್ತದ ಕೊನೋದು ದೀಪೇರು ಅವು ಎಂಚಿನಾಯಿನಿ ಒಂದು ನಮ್ಮ ಆಚಾರ ವಿಚಾರಗಳು ಬದಲಾವೊಂದು ಪೋನಾಗ ಆಪಿನಂಚಿನ ಬದಲಾವಣೆ ಅವು ತಪ್ಪೆ ಅವಾರ ಪಂತಿನ ಅವು ಅಜ್ಞಾನ ದುಮ್ಮುದ ವ್ಯವಸ್ಥೆ ನಡಪೋಡು ಬಕ್ಕೊಂಜಿತ್ತು ನಮ್ಮ ಆಲೋಚನೆ ಬರ್ ವರ ಈ ಡ್ರಗ್ಸ್ ಕುಡಂಜಕ ಸುರುಮಲ್ ತಿನ್ನಕ ಉಂತಾರೆ ಸಾಧ್ಯ ಅಂಡ ವಾರ ಇತ್ತದ ಸಮಸ್ಯೆ ಲಾಭ ಡಿ ಅಡಿಕ್ಷನ್ ಮಲ್ಪರಿಗೆ ಇನ್ನ ಹೊಸತ್ ಡ್ರಗ್ ಇಂಜೆಕ್ಷನ್ ದೇತೊಂದಿನ ಅಥವಾ ಐಟ್ ಕೆಲವು ಮರ್ದಿರುಂಡು ಯಾನ ಪುದಾರು ಪಂಡ ತಯಾರಿಸಿ ದೇ ಪಂಡಗ ಎಲ್ಲ ಅವಲೊಂದು ಹ್ಯಾಬಿಟ್ ಅಭ್ಯಾಸ ಆಪುಂಡು ಒಂದೆನ್ಗೆ ತಂಡ ಆಪುಂಡು ಅನ್ಕೊಂಡು ಡಾಕ್ಟರ್ ಬಂತಿருந்து ಏನ ಜನಕ್ಲೆಗೆ ಒಂದು ಮಾಹಿತಿ ಕೊಡ್ಲಿಕ್ಕೆ ಆಪುಂಡು ನಂಗೆ ಮಾತೆಲ್ಲ ಗೊತ್ತುಂಡು ನಂಗೆ ಆ ಜಾಗೃತಿ ಮೂಡಿಸಾರ ಐಕೊಂಜಿ ಸರಕಾರನೇ ಅಥವಾ ಅಂತಾರಾಷ್ಟ್ರೀಯ ಮಟ್ಟದ ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಮಾತ ಅವೇರ್ನೆಸ್ ಮಲ್ಪ ಆಂಡ್ ಅವು ಇನಿಕ್ಲ ಮಲ್ಲ ಪ್ರಯೋಜನ ಆತಿಜಿ ದಿನ ದಿನ ಹೆಚ್ಚನೆ ಆವೊಂದುಂಡು ಅವು ಈತ ನಮ್ಮ ಬಿರ್ಸೆರ ಊರು ಅಥವಾ ಬುದ್ಧಿವಂತರ ನಾಡು ಬನ್ಪುಣ ಪುದಾರ್ನು ನಮ್ಮ ದೆಪ್ಪೋಡು ಏಪ ಮುಟ್ಟ ಈ ಅಮಲ್ದ ಅಬ್ಬರ ಉಂತುಜ ಅದ ಮುಟ್ಟ ನಂಗೆ ಪುದಾರ್ ಬಡ್ಚಿ ಬಿರ್ಸೆರ ಬಡ್ಚಿ ಅವೇನು ನಮ್ಮ ಸರಿ ನಿಯಂತ್ರಣ ಮಲ್ಪುನಂಚಿನ ಶಕ್ತಿ ಬರ್ತಿಲ್ಲ ಯಾನೆಂಚ ಮಲ್ಪುನ್ ಬಂದಾಗ ನಮ್ಮ ಜೋಕಲ್ನ ಬಗ್ಗೆ ಅಪ್ಪೆಮ್ಮ ಚೂರು ಆಲೋಚನೆ ಮಲ್ಪೋಡು ಐಕ್ಲಿಗೆ ಕಿಸೋಕ್ ಪಾಡಿನಂಚಿನ ದುಡ್ಡು ಆವಡು ಅವು ಒಡೆಗೆ ಪೋಪುಂಡು ಐಕುಲ್ ಪನಂದ ಒಡೆಗೆ ಪೋಪ ಇಂಚಿನ ಮಲ್ಪೇರು ನೆತ್ತ ಬಗ್ಗೆ ನಮ್ಮ ಒಂಚೂರು ಟ್ರ್ಯಾಕ್ ಮಲ್ಪೋಡು ಆಗಲ್ಲ ಬೆರಿ ಪತ್ತನಿಂದ ಒಂಜಿ ಪ್ರಾಯಗ ಬತ್ತಿನೆಡು ಬಕ್ಕ ಆಗಲು ಸರಿ ಆಪೇರು ಈ ಎಲ್ಲೇ ಪ್ರಾಯದ ಜೋಕ್ಲೆಗೆ ಬೇಗ ಅಂಟು ನಾವು ಪಜ್ಜಿಗೋಡದಲ್ಲಿರ್ತೇವೆ ಅವೇನು ಮಕ್ಕಳು ಬಿಡ್ರೆ ಕಷ್ಟ ಐತೆ ನವೀನಣ್ಣ ಎಂಕ್ ತೋಜುಂಡು ಈ ಸೀರಿಯಲ್ ಲೇಡ್ ಪುರ ಈ ಪರ್ಪಿನೆತ್ತ ವಿಷಯಡು ಡ್ರಗ್ಸ್ದ ವಿಷಯಡು ಅತ್ತಡ ಪೊಣ್ಣುಲು ಪರ್ದು ನಲಿಪುನ ವಿಷಯಡು ಪೂರ ತೋಜಿಪ ಒಂದು ಪೋಯರು ಆ ಸೀರಿಯಲ್ ಕೆಲವು ಸೀರಿಯಲ್ ಎಂತೂನಾಗ ಆ ಸಿನಿಮಾ ಲೇಡ್ಲ ಯಾನ್ ಪನ್ಪಿನಿ ಅವು ಒಂಜಿ ರೀತಿದ ರಾಂಗ್ ಮೆಸೇಜ್ ಕೊರ್ಲೆಕ್ಕಲ್ಲ ನಿಜ ಬಲ್ಲಿಂದ ಉಂಡು ಅತ್ತೆ ಒಂಜಿ ಸಂದೇಶ ಪಂಡ ಸೈ ಇತ್ತ ಕಾನೂನು ಒಡೆ ಉಂಟವನ್ನಕ ಒಂಜಿ ಕಡೆ ಪರಂದಿಪ್ಪುನು ಅಥವಾ ಅವನೇನು ನೆಟ್ ಒಂಜಿ ಕಿಂಜ ಮದ್ಯಪಾನ ಅಪಾಯಕಾರಿ ಬರೇನು ಅಡೆಗೆ ಮುಗಿನ ಅಕ್ರಮ ಸಕ್ರಮ ಬೊಕ್ಕೊಂಜಿತ್ತೆ ಬಹುಶಃ ಡಾಕ್ಟರ್ ಉತ್ತರ ಕೊರು ಇತ್ತೆ ಅಂಚ ದೆತ್ತೊಂಡು ವೈಕ್ ಸಮಸ್ಯೆ ನರಮಂಡಲಗ ನನ್ನ ಒಂದು ಸಮಸ್ಯೆ ದೆತ್ತೊಂಡು ಆಲೋಚನೆ ಒಂಜಿ ಲೆಪ್ಪುಂದು. ಹಲೋ ಹಲೋ ನಮಸ್ಕಾರ. ನಮಸ್ಕಾರ ಪಲ್ಲೆಣ್ಣ ಪನ್ಲೆ ಕನೆಕ್ಷನ್ ಕೊಡ್ಲೆ ಪನ್ಲೆ ಈ ಮಕ್ಕಳು ಡ್ರಗ್ಸ್ ಬಂದ್ರೆ డ్రగ్స్ ఈ కాలేజీ స్టూడెంట్ నప్పుడు పోయిపోయారు వా కాలేజీ చేస్తుండే పన్నే వా కాలేజీలో చేస్తూ ఇట్లా కాలేజీలు కూడా మళ్ళీ ఇంకో రోడ్ సైడ్ కొంచెం పొంజోకులు సిగరెట్ అయిపోయారు సిగరెట్ పొంజోకులు కొంచెం సిగరెట్ అయిపోయింది అప్పుడు ఈ పోలీసులు తూదుల జీపుడు తూదు సర్త పోయారు డిపార్ట్మెంట్ బ్యాగ్ ಡಿಪಾರ್ಟ್ಮೆಂಟ್ ಡ್ರಗ್ಸ್ ಬಂದವರು ಫಸ್ಟ್ ಕಾಲೇಜಲ್ಲಿ ಶಿಸ್ತು ಕೊಡು ಜೋಕ್ಲಿ ಕಲ್ಪನಾಗ ವಾ ಕಾಲೇಜಲ್ಲಿ ಶಿಸ್ತು ಪುಡ್ಲದ ವಾ ಕಾಲೇಜಲ್ಲ ಶಿಸ್ಟೇಜ್ ವಾ ಜೋಕ್ಲಿ ಇನ್ನು ಐಕೆ ಪುದಾರಿ ತೀತೀನಿ ಬಿರ್ಸೇರ ಊರುಡು ಮಲ್ಲ ಸಾಲ ಕಲ್ಪನೆ ಅಲ್ಪನೆ ಹೆಚ್ಚಾವುಂದು ಈ ಅಮಲ್ಪುರ ಅನ್ನಲ್ಲಿ ಹೆಚ್ಚಾವುಂದು ಈ ನಮ್ಮ ಕುಡ್ಲದ ಕಾಲೇಜ್ ಉಂಡತೆ ಓಲ ಶಿಸ್ಟೇಜ್ ಕ್ಯಾಂಟೀನ್ ಮತ್ತೆ ಡಿಪಾರ್ಟ್ಮೆಂಟ್ ಎಲ್ಲ ಕಾಜಿ ಪಾಪದಾಯ ಮಾತ ಅವಳು ಈ ಮೆಡಿಕಲ್ ಕಾಲೇಜಲ್ಲಿ ಕೂಡ ಬಾವುಟ ಗುಡ್ಡೇರಿ ಏತು ಪಂಜೋಕು ಸಿಗರೇಟ್ ಹೋಗ್ತೇವೆ ಅದೇ ಭಯಾನ ತೂಲೆ ಏತು ಜೋಬು ಸಿಗರೇಟ್ ಹೋಗ್ತದೆ ಡಿಪಾರ್ಟ್ಮೆಂಟ್ ತೂದ್ಲ ಒಂದು ಲೆಕ್ಕ ಮಲ್ಪೇರು ಒಂಜಿ ಸಿಗರೇಟ್ ಮುಜ್ಜನ ಪಾಲ್ ಮಲ್ತುದು ಐತೊಂದು ಉಪ್ಪೇರು ಅಪ್ಪಮ್ಮ ಏತು ಬೇರೆ ಬರಬೇಕು ಫಸ್ಟ್ ಜೋಕ್ಲಿ ಕಾಲೇಜ್ ಸೇರ್ಸಬಹುದು
ಕಲ್ಪನ ಮಾತಗಳೇ ಸಿಗ್ತಕ್ಕಲೆ ಅಪ್ಪಗೆ ಬೈಯರ್ ಗಂಗಾಧರ ಪಾತ್ರ ಇಂಕೊಂಡು ಓಪನ್ ತೂತಿನ ಅಂದಪ್ಪ ಜೋಕುಲು ಏತು ಕಲ್ಪ ಏತು ಸಿತ್ತುಡು ಬುಲಿಪವನ್ನೇ ಜೋಕುಲ್ನ ಒಟ್ಟಿಗೆ ಬರ್ಪಿನಂಚಿನ ಲೆಕ್ಚರರ್ನ ಕುಲ್ಲ ಉಳ್ಳೇರು ಗಟ್ಟಡಿತ್ತೆ ಬಯ್ಯನಾಗ ಗಂಗಾಧರ ಪಾತ್ರ ಲೆಕ್ಚರರ್ ನಕುಲು ಖಾಲಿ ಸಿಗರೇಟ್ ಇದು ಬೇತದಲ್ಲ ಉಂಟು ಅವಲ ತೋಡು ಅప్పుడు ಮಾತನಗೂ ಸರಿ ಬೋಡು ಫಸ್ಟ್ ಜೋಕುಲು ಸರಿ ಅವಡ ಕಾಲೇಜ್ ಪಿದಾಯ ಬಂದಾಗ ಅప్పుడు ಕೂಡ ಸಿತ್ತು ಕಲ್ಪೋಡು ಕಲ್ತ ಬರೋಡು ಅಪ್ಪನ ಗೌರವ ಕೊಡ್ಪಿನ ಅಪ್ಪನ ರೆಸ್ಪೆಕ್ಟ್ ಕೊಡ್ಪಿನ ಓದುನ ಈ ಡ್ರಗ್ಸ್ ಮುಟ್ಟರದಲ್ಲಿ ಡ್ರಿಂಕ್ಸ್ ಮುಟ್ಟರದಲ್ಲಿ ಕಲ್ಪೋಡತ್ತೆ ಓಕೆ ಥ್ಯಾಂಕ್ಸ್ ಸರಿ ಅಣ್ಣ ಸ್ವಲ್ಪ ಸಿಗರೇಟ್ ಇಡಿ ಬೈತೊಟ್ಟು ಬೇತೆ ಸೊತ್ತಲೆ ಮಾಡ್ಲ ಸಿಗರೇಟ್ ಇಡ್ಲ ಮೋಸಲಪ್ಪರ ಯಾವತ್ತೆ ಅಲಜಿ ಅವು ಸಿಗರೇಟ್ದ ಉಲಾಯ್ದ ಪುಗ್ಗೆರಿನ ದೆಪ್ಪು ನಾವು ಐತೊಟ್ಟು ಗಾಂಜಾ ಮಿಕ್ಸ್ ಮಾಡ್ತದ ಪಿರ ರಿಫಿಲ್ ಮಾಡ್ತಾರೆ ಜಿಂಜ ಅವು ದಿಂಜಾದೇ ಕೊರ್ಪುಣಂಚಿನ ವ್ಯವಸ್ಥೆ ಎನ್ನ ಒಂಜಿ ಪೇಷಂಟ್ ಪುಣ್ಯ ಮರಣಿ ಬತ್ತದ ಕ್ಲಿನಿಕ್ ಬತ್ತು ಬುಲ್ತಾನೆ ಏಮಂಡ ಅರೆ ಒರಿಯ ಮಗೆ ವರ್ತಿ ಮಗಳೇ ಮದ್ಮೆ ಆಯ್ತಾನೆ ಇನ್ನು ಮಗೆ ಒಳ್ಳೆ ಆಯ್ತು ಇಲ್ಲಡೆ ಇಪ್ಪುನು ಪನ್ಯ ಕೇನುಂಜೆ ಇಂಜ ಮಲ್ಪೆ ಅವು ಇಂಚಿನ ಕಡೆ ಇಟ್ಟು ಮಾತ್ರ ಜವಣೆ ರೊಟ್ಟು ಸೇರಿದು ಅವೇನು ಸಿಗರೇಟ್ ಒಯ್ಪೆ ಅವು ಸಿಗರೇಟ್ ಒಯ್ತದ ಬೂರುವೆ ಐದು ಪಕ್ಕ ಬೊಬ್ಬೆ ಪಾಡು ಇತ್ತ ಮರಣ ಇಂಕ್ ಪೆಟ್ಟು ಪಾಡ್ದೆ ಏನು ಕಂಪ್ಲೇಂಟ್ ಕೊರದು ಪೊಲೀಸ್ ಆಗಲಿಕ್ಕೆ ಪಂಡ SI ಏನ್ಲ ಎತ್ತದು ಜೋರು ಮಲ್ತೇನೆ ಜೋರು ಮಲ್ತಿಂಡಲ್ಲ ದೆಂಗದ ಕುಳ್ಳಿ ಕೂಡ ಐದು ಅವು ದೈವನಾಗ ಈ ಡ್ರಗ್ ಅಡಿಕ್ಷನ್ ಒಡೆಮುಟ್ಟಮನ್ನ ಐದು ಪಿದಾಯಿ ಬರ್ರಿಗೆ ಭಾರಿ ಭಂಗ ಉಂಟು ಅದಕ್ಕೆ ಡಿ ಅಡಿಕ್ಷನ್ ಸೆಂಟರ್ ಅಕಲಿನ ಕುಳ್ಳಾದೆ ಅವಿನ ಸರಿ ಮಲ್ಪರ ಪ್ರಯತ್ನ ಮಲ್ಪೋದು ಇಜಿಂದ ಐದು ಪಿದಾಯಿ ಬರ್ರೆ ಭಾರಿ ಭಂಗ ವಾರಿ ತಿಳು ಜೋಕುಲು ಹಣ ಒಂದು ಪೇರದ ರಾಜೇಶ್ ಶೆಟ್ರು ಸೊಲ್ಮೇಲೆ ಬಂದ್ರೆ ಅಂಜನೆ ಮೂಲು ಯಶೋಧ ಕುಂದರ ಬೇರೆ ಬೇರೆ ಅಂತಾರಾಷ್ಟ್ರೀಯ ಸಂಸ್ಥೆಲು ಕೆಲವು ಕಡೆ ಇಟ್ಟು ಪಗೇಲ್ಡ್ ಶಿಬಿರ ಮಲ್ಪಾಯರು ರಾತ್ರಿಗೆ ಒಟ್ಟುಡುಗೊಲೊಂದು ಪಾರ್ಟಿ ನಡಪೋಯರು ಒಂದು ನಮ್ಮ ಯೋಚನೆ ಮಲ್ಪೋಡಾಯನಂಚಿನ ವಿಷಯ ಅತ್ತ ಅವು ಬಡ್ಚಿ ಈತ ಡಿಪಾರ್ಟ್ಮೆಂಟ್ಲೇ ಬಂದ್ಪಿನಿ ಪೊಲೀಸ್ ಡಿಪಾರ್ಟ್ಮೆಂಟೇ ಏತು ಸರಿ ಉಂಡು ಇದು ಐತ ಬಗ್ಗೆ ಏರು ಯೋಚನೆ ಮಲ್ಪಿ ಅವೇನು ನಿರ್ಬಂಧ ಮಲ್ಪೋಡಾಯನಂಚಿನ ಡಿಪಾರ್ಟ್ಮೆಂಟ್ ಭ್ರಷ್ಟಾಚಾರವನ್ನು ನಿರ್ಬಂಧ ಮಲ್ಪೋಡಾಯನಂಚಿನ ಡಿಪಾರ್ಟ್ಮೆಂಟುಲ್ಲ ಅವೇನು ತೂಪಿನಂಚಿನ ಐಕ್ ಮಿನಿಸ್ಟ್ರುಲ್ಲೇರು ಐಕ್ ತೂಪಿನಂಚಿನ IAS ಆಫೀಸರ್ನಾಕುಲ್ಲೇರು ಉದೇತ ಬಗ್ಗೆ ಏರಾಂಡಲ ಯೋಚನೆ ಮಲ್ಪೇರ ಒಂದು ಒಂಜಿ ಲೆಕ್ಕ ತೂನಾಗ ನಂಕ್ ಮರಲ ಅಂದು ತೋಜೊಂದುಂಡು ದಯಾನಂದ ಬಂದಾಗ ಸರ್ತಿ ನಮ್ಮ ಹೆಚ್ಚೆಚ್ಚ ಪಾತೆರುವೇನ ಆತ ನಾನೇ ಮರಲೇರಿಂದ ಪನ್ಪಿನಂಚಿನ ಪರಿಸ್ಥಿತಿ ಬರ್ಪುಡು ಇತ್ತ ಪಾರ್ಟಿ ಫಂಡ್ ದುಡ್ಡು ಆಡುಂದಾಂಡ ಬೋಡಿತ್ನಾತ್ ಬಾರ್ಲೆಗೆ ಲೈಸೆನ್ಸ್ ಕೊರೋಡೆ 80% ಎದ್ದೆತ್ತೊಂಡು ಇಂಚಿನ ಮಟ್ಟಿಗೆ ಮುಟ್ಟುದು ಅಪ್ಪ ನಡೆದು ಬಿತ್ತದ ಅಪಚಾರ ಉಂಡ ಒಂದು ಬಿರ್ಸೆರೆ ಊರ ಒಂದು ಕಲ್ವೇರೆ ಊರು ಆಲೆ ಕೊಡ್ತುಂಡ ಅಂಚ ಈ ಅಮಲದ ಅಬ್ಬರನು ಒಂಜಿ ಕಾಲೇಜಿನ ಸುತ್ತ ನಮ್ಮತ್ತೆ ಯೋಚನೆ ಮಲ್ಪೋಡಾಯಿನ ಮುಖ್ಯ ಯೋಚನೆ ಮಲ್ಪೋಡಾಯಿನ ಹೋಲ್ಕೆಂಡ ಇಲ್ಲದ ಯಜಮಾನೆ ಅಪ್ಪೆ ಅಮ್ಮೆ ಹಾಳಾದ ಆ ಜೋಕುಲೇನು ತೂಪಿನ ಸ್ಥಿತಿ ಅಕುಲು ಇಜ್ಜೇರು ಅಕುಲ್ ತಾರೇಕಡ್ ಬಂದಿರತ್ತ ಅಂತಾರಾಷ್ಟ್ರದ ಕೆಲವು ಸಂಸ್ಥೆಲು ಪಗೇಲ್ಡ್ ಜೋಕುಲೆಗೆ ಶಿಬಿರ ಮಲ್ಪುವ ಜೋಕುಲೆ ಬರ್ತದೆ ರಿಸೋರ್ಸ್ ಪರ್ಸನ್ ಬರ್ತದೆ ಒಂಜಿ ಗಂಟೆ ಮಾತೇರುವೇರು ಅವು ಮಲ್ಪರವಲ್ಲಿ ಒಂದು ಮಲ್ಪರವಲ್ಲಿ ಅಂಚೆತು ಓಡು ಅವೇ ಬಯ್ಯಾಡು ಅಕಲ್ನ ಕಾನ್ಫರೆನ್ಸ್ ಅಕಲು ಬಾಟ್ಲಿ ಎದುರ್ದು ಇವತ್ತು ಬಾರಿ ಪೊರ್ಲುಡು ಬಡಿ ಜೋಕಲ್ನೊಟ್ಟಿಗೆ ಬರ್ಪೇರು ಬೊಡ್ಡ ಒಂದು ನೆಕ್ ಕಲ್ಪವನು ಕುಲಿಯೇರು ನೆಕ್ ನೀತಿ ಪನ್ಪಿನ ಕುಲಿಯೇರು ರೀ ಇಂಚಿನೆ ಬೇಲಿಯೇ ಹೊಲವ ಮೇದೊಡೆ ಮನೆಯೊಡತಿಯೇ ಮನೆಯೊಳಗೆ ಕದ್ದರೆ ಕಾಯುವವ ಯಾರು ಧರ್ಮಸ್ಥಳ ಸಂಸ್ಥೆ ಒಂದು ಮಧ್ಯವರ್ಜನ ಶಿಬಿರ ಇತ್ಯಾದಿ ಒಂದು ಒಳ್ಳೆ ಪ್ರಯತ್ನ ಮಲ್ತದೆ ಭಾರಿ ಒಳ್ಳೆ ಪ್ರಯತ್ನ ಮಲ್ತದೆ ಒಂದು ಐಟ್ ಈ ಆಲ್ಕೋಹಾಲ್ ಪರ್ಪುನ ನೆಟ್ಟು ಮಸ್ತ್ ಜನ ಅಂತ ಪ್ರಯೋಜನ ಪಡೆಯರು ಅಡೈತೆ ಅವೇ ಲೆಕ್ಕ ಈ ಡ್ರಗ್ಸ್ ಒಂಜಿ ವ್ಯವಸ್ಥೆ ಬೋಡು ಡ್ರಗ್ಸ್ ಪಿದೇ ಬರ್ರ ಗೆತೊಂದು ಎಡಿಕ್ಟ್ ಆದ ಮಸ್ತ್ ಆಗಲ್ಲ ವಿದ್ಯಾಭ್ಯಾಸನ ಅರ್ಧಕ್ಕೆ ಬಿಡ್ದು ಆರೋಗ್ಯನ ಹಾಳು ಮಾಡ್ತಂದು ಕೆಲವು ಕೋಡಿ ಸೇರಿದಿನ ಮಸ್ತ್ ಜವನೇರು 50% ಜವನೇರಿನಿ ಆ ಡ್ರಗ್ಸ್ ಅಡಿಕ್ಷನ್ ಡೇ ಉಳ್ಳೇರು 50% ಜವನೇರು ಉಳ್ಳೇರು ಸಿಟಿ ಕಾಲೇಜ್ ಅಕುಲ್ ಸಾಹಿತ್ಯ ರಂಡಲ ಮಲ್ಲೇಜ್ ಬಾಕಿದ ಕಲೆನು ಯೂಸ್ ಮಲ್ತೊಂದು ಏರಿ ಈ ಪೊಲಿಟಿಕಲ್ ಲೀಡರ್ಸ್
ಆ ಜವನೆರೇನು ಯೂಸ್ ಮಲ್ತೊಂದು ಬದುಕು ಪೊಲಿಟಿಕಲ್ ಪಾರ್ಟಿಲು ನಮ್ಮಡವುಲ್ಲ ಅತ್ರ ಪೊಲಿಟಿಕಲ್ ಲೀಡರ್ಸ್ ಉಲ್ಲೇರು ಮುಕ್ಕುಲು ಆ ಜವನೆರೇನು ಹಳು ಮಲ್ಪು ಲೆಕ್ಕ ತೋಜೊಂದುಂಡು ಆ ಶಾಲೆದ ಜೋಕ್ಲೇನು ನಿಜವಾದ ಇದು ಎಂಚಿನ ಅಂದು ಬಂದಾಗ ಅವು ಪಂಡ್ರೆ ನಂಗೆ ನಾಚಿಕೆ ಹಾಕೊಂಡು ದಾಯಕೆಂಡ ಆ ಸಂಸ್ಕೃತಿ ಸಂಸ್ಕಾರ ಇಲ್ಲಡ್ದು ಪುಟ್ಟೋಡು ಒಂದು ತೇಲಿನ ಕುಲ್ಪಂತ ಇರತ್ತೆ ನಮ್ಮ ಇಲ್ಲಿ ಹಾಳಾದ ಸುರುಟ್ಟು ಅವು ಅಂಚಾತೀನಿ ಈತ ಒರಿ ಎಡ್ಡೆ ಇಲ್ಲಡ್ದು ಪೋಯಿನಂಚಿನ ಒರಿ ಹುಡುಗೆ ಆಯಾ ಡ್ರಗ್ಸ್ದ ಗ್ರೂಪು ಸೇರ ಸಾಧ್ಯನೇ ಇಜ್ಜಿ ಐಕೆ ಒಂಜಿ ರೀತಿದ ಮೋಸಲ ನಡಪುಂಡು ಎಡ್ಡೆ ಜೋಕ್ಲೆಗಿಲ್ಲ ಒಂಜಿ ರೀತಿಡ್ ಅವೇನು ಪಾಡ್ದು ಕೊರಿಯರಿಂದಾಂಡ ಅವೇನು ರಡ್ ಸರಿ ಉಪಯೋಗ ಮಾಡ್ತಿದ್ದಾಂಡ ಅವೇನು ನಾಡೊಂದು ಪೋಪೆ ಇನ್ನು ಎತ್ತೋಗಟ್ಟೆ ಟಂಚ ಹಾಕೊಂಡು ಬಾರಿ ಎಡ್ಡೆ ಜೋಕುಲ್ಲ ಐತಲ್ಲ ಎಂಜನ ಪನರ ಸಾಧ್ಯ ಇತ್ತು ಒಂಜೊಂಜಿ ಜೋಕುಲು ಇತ್ತು ನಾನು ಉಡುಪಿಡ್ ಇಂಜಿನಿಯರಿಂಗ್ ಕಾಲೇಜ್ ಅವಳು ಅಂಚ ಆತಿನ ಕೆಲವು ಜೋಕ್ಲೇನ ಅಂತ ಅಪ್ಪೆಮ್ಮೆನೆ ಬತ್ತದು ಹೈದರಾಬಾದ್ ಇತ್ತಿನಂಚಿನ ಅಪ್ಪೆಮ್ಮೆನೆ ಬತ್ತದು ಮಗೆ ತಾದಿ ತದ್ದೆ ಇಂಜಿನಿಯರಿಂಗ್ ಮಲ್ತಂದು ಅರ್ಧೊಡುಂತಾದೆ ಬಂದು ಮೂಲು ಕುಲ್ಲುದು ರೂಮ್ ಮಲ್ತದ ಓಡೆ ಮುಟ್ಟವನ್ನ ಯಾರು ಪನ್ಪೇರು ಆರು ಮಲ್ಲ ಆಫೀಸರ್ ಆಕ್ಚುಲಿ ರಿಟೈರ್ಡ್ ಆಫೀಸರ್ ಆರು ಯಾನ್ ದಾದ ಮಲ್ಪನು ಪಿದಾಕ ನೋಡುಂದಾಂಡ ಯಾನ್ ಸುಮಾರು ಆಯನ್ ಕೌನ್ಸಿಲಿಂಗ್ ಪೂರ ಮಲ್ತ ಐಡ್ದು ಬೊಕ್ಕ ಆರು ಏನ ಪಂಡೇರು ಪಂಡಾಗ ಬುಡರೆ ಒಂತ ಕಷ್ಟ ಉಂಡು ಪರ್ಪಿನೇನು ಒಂಜಿ ಬುಡ್ರೆ ಕಷ್ಟ ಉಂಡು ಒಂದು ಕಡೆಗೆ ಆರೇ ಟೇಬಲ್ ಕುಲ್ದು ಅವೇನು ಪರ್ಪಾರ ಶುರು ಮಲ್ತೇನೆ ಈ ಪರ್ ಯಾನ್ ಕುಲ್ಲು ಅಮ್ಮೆ ಅವು ಆಯ್ಗ ಮಸ್ತ್ ಬೇಜಾರ ಆಯ್ ಬುಡಿಯತೆ ಬುಡಿದೀನಿ ಅಮೇರಿಕೋಡ್ ಬಾರಿ ಮಲ್ಲ ಪೋಸ್ಟ್ ಉಡಲ್ಲ ಅನ್ನ ಪ್ರಾಣಿಯಾರ ಅಯ್ಯರ್ ಕೆಲವು ಮರದಲ್ಲಿ ಕೊರ್ರೆ ಬಲ್ಲಿ ಉಂಡು ಮೆಡಿಕಲ್ ತಗೊಳ್ಳು ಅಂಟ ಕಾಸು ಹೆಚ್ಚು ಕೊರಿಂದ ಅವಲ ಕೊರ್ಬಿನ ಕೊರ್ಪೇರು ಪುದರ್ ಪುರ ಬರ್ಚಿ ಮಂಟ್ಲೆ ಅತ್ ಎಂಕ್ ಯಾನ್ ದುಂಬು ಮಲ್ಲ ಕಾಲೇಜಿಡು ಉಪ್ಪುನಾಗ ಒಂಜಿ ಆಣ್ ಒರಿ ಆಣ್ ಮಗೆ ಬಾರಿ ಪುರುದ ಸೆಕೆಂಡ್ PUC ದೊರಿ ಆಣ್ ಮಗೆ ಆಯೇ ಮರಲೇ ಲೆಕ್ಕ ಮಲ್ಪುನು ಕ್ಲಾಸ್ ಬತ್ತದ ಜೆಪ್ಪುನು ಆಯ್ಗ ಕೌನ್ಸಿಲಿಂಗ್ ಮಲ್ಪುನು ಆಯನ ಕೌನ್ಸಿಲಿಂಗ್ ಲೆಪ್ಪುನು ಯಾನೊಂದಿನ ಆಯನ ಲೆತ್ತದ ಪಾತೇರಿ ಎಂಚೇನೆ ಯಾನ್ ಕೌನ್ಸಿಲರ್ ಹತ್ತು ಆಣ್ಲ ಲೆತ್ತದ ಇಂಚೇನೆ ಆಯನ ಒಂಜಿ ಅರ್ಧ ಗಂಟೆ ಕುಲ್ದು ಪಾತೇರ್ನಾಗ ಆಯ್ದಾದ ಪಂಡೆ ಕೇಂಡ ಸರ್ ನನಗೆ ಮನೆಗೆ ಹೋಗುವುದೇ ಬೇಡ ಅಂತ ಆಗ್ತದೆ ಆ ಆಣ್ ಪನ್ಪೇನಿ ನನಗೆ ಮನೆಗೆ ಹೋಗುವುದು ಬೇಡವೇ ಅಂತ ಆಗ್ತದೆ ಅಂತ ಯಾಕೆ ಮಾರ್ಯ ನೀನು ಲಾಲ್ಬಾಗಲ್ಲಿ ಇರುವುದು ಇಲ್ಲಿ 2 ಕಿಲೋಮೀಟರ್ ಇರುವುದು ನೀನು ಯಾಕೆ ಹಾಸ್ಟೆಲ್ಗೆ ಬರುವುದು ಅಲ್ಲ ನನಗೆ ಮನೆಗೆ ಹೋಗುವುದೇ ಬೇಡ ಅಂತ ಆಗ್ತದೆ ದಾದ ಪನ್ಪೇಂದು ಕೇಂಡ ಆಯ್ಕೆ ಪಣ್ಣಿನ ಪಾತಿರದ ಅಂತ ಕೇಂಡ ಇಲ್ಲ ಸರ್ ನಾನು ಮನೆಗೆ ಹೋಗುವುದಿಲ್ಲ ಯಾಕೆ ಅಂತ ಹೇಳಿದರೆ ನನ್ನ ಅಮ್ಮ ಅಪ್ಪನಿಗೆ ಹೊಡಿತಾರೆ ಕುಡಿದು ಬಂದು ಅಮ್ಮ ಅಪ್ಪನಿಗೆ ಹೊಡಿತಾರೆ ಯಾವಾಗ ನೋಡಿದರೂ ಅಮ್ಮ ಕ್ಲಬ್ಬು ಅಂತ ತಿರುಗುತ್ತಾ ಇರ್ತಾರೆ ಪಬ್ಬು ಕ್ಲಬ್ಬು ಅಂತ ತಿರುಗುತ್ತಾ ಇರ್ತಾರೆ ಅಪ್ಪ ಕೂಡ ಕುಡಿದು ಬರ್ತಾನೆ ಇಬ್ಬರು ನನ್ನ ಎದುರಲ್ಲೇ ಇಬ್ಬರು ಹೊಡೆದಾಡಿಕೊಳ್ತಾ ಇದ್ದಾರೆ ನಾನು ಯಾಕೆ ಹೋಗಬೇಕು ಮತ್ತೆ ನನ್ನ ಹತ್ರ ಮಾತಾಡಲಿಕ್ಕೆ ಅವರಿಗೆ ಪುರ್ಸತ್ತಿಲ್ಲ ಮನೆಯಲ್ಲಿ ಕೆಲಸದವರು ನನಗೆ ಅಡುಗೆ ಮಾಡಿ ಹಾಕೋದು ಇಂಚ ಪೂರ ಪನ್ನಗ ಯಾನಪ್ಪಗ ಐತೆ ಒಂದೊಂಜಿ 10 ವರ್ಷ 10 ವರ್ಷದ ಪಿರಾವುದ ಕತೆ ಎಂಕ್ ತೋಜುಂಡು ಅಂಚಿತ್ತಿನ ಅಗುಲು ಆ ಈರು ಪಡಿಲಕ್ಕ ಸಾಮಾನ್ಯದ ಕುಲತ್ತು ಮತ್ತು ಮಲಮಲ್ಲ ಬೇಲೆ ತಿನ್ನಕಲು ಕೋಟಿಗಟ್ಟಲೆ ಒಂದು ತಿನ್ನಕಲು ಭಾರಿ ಮಲ್ಲ ಫ್ಯಾಮಿಲಿ ಎಂಕ ಅಪಗ ತೋಜಿಂಡು ಆ ಆಣಗಿತ್ತಿನಂಚಿನ ಪ್ರಜ್ಞಾ ಕಲೆಗಿಚ್ಚಿ ಆಣಗವು ತಪ್ಪುನ್ ತೋಜುಂಡು ಜೋಕುಲು ಇನಿ ಆ ಎಲ್ಲೇ ಜೋಕುಲೇನು ನಮ್ಮ ಕಡಪಡುವ ಯೂನಿಫಾರ್ಮ್ ಲಾಯ್ಕಡ್ ಪಾಡುವ ಶೂ ಲಾಯ್ಕಡ್ ಪಾಡುವ ಅಕಲೆಗೆ ಶಾಲೆಡು ಒಂಜಿ ಚೂರು ಒಂಜಿ ಬಾಲೆ ಬತ್ತದು ಸುಳ್ಳು ಪಂಡಲ ಪೇರೆಂಟ್ಸ್ ಬತ್ತ ನಂಗೆ ನಾಯಿ ನೆರ್ಲೆಕ್ಕ ನೆರ್ಪೇರು ಪೇರೆಂಟ್ಸ್ ಟೀಚರ್ ನಕಲೆ ನೆರ್ಪೇರು ಬಸ್ಕಿದೆಪ್ಪ ಇರು ಅನ್ಪೇರು ಬಸ್ಕಿದೆಪ್ಪ ಇರು ಬಂದು ದುಮ್ಮುಪುರ ಬಸ್ಕಿದೆ ದಿನ ಜೋಕುಲ್ ನಮ್ಮ ಅಂದೆ ಆ ಬಸ್ಕಿದೆತ್ತದು ಇನಿಕ್ಲ ನಮ್ಮ ಏತ್ ಸರಿಟುಲ್ಲ ನಂಗೆ ದಾಲ ಬೇನೆ ಆತ ಜವು ಬಸ್ಕಿ ಅಂಡ ಇನಿತ್ತಕುಲು ಆ ಇನಿತ್ತ ಪೇರೆಂಟ್ಸ್ ದಾದಾತನೊಂದು ಕೇಂಡ ಆ ಜೋಕುಲೇನ ಅಕುಲೆ ಹಾಳು ಮಲ್ತೊಂದುಲ್ಲೇರು ಜೋಕುಲ್ನ ಎದುರುಡೆ ಅಕುಲು ಪರ್ಪೇರು ಆ ಎದುರುಡೆ ಕಣ್ಣೆನೆ ಬಡಿದು ಲಡಾಯಿ ಮಲ್ತೊನ್ವೇರು ಎದುರುಡೆ ಬೊಡ್ಚಾಂದಿನ ಶಬ್ದೋಡು ಪಾತೇರುವೇರು ಅಂಚಿತ್ತಿನ ಒಂಜಿ ಸಂಸ್ಕೃತಿಹೀನ ವ್ಯವಸ್ಥೆ ನಮ್ಮಡ ಇತ್ತಿನೆಟ್ಟ ಹತ್ರ ಜೋಕುಲು ಹಾಳಪ್ಪ ಸುಭಾಷಿತ ಒಂಜಿ ಪಾತ್ರ ಬಂದ್ಬೋದು ಮಾತಾ ಶತ್ರು ಪಿತಾ ವೈರಿ ಬಾಲೆಯನ್ನ ಪಾಟಿದ ಅಪ್ಪನೇ ಶತ್ರು ಅಂಡ ಅಮ್ಮೆನೇ ವೈರಿ ಅಂಡ
ಮಗೆ ದಾದ ಕಲ್ಪೆ ವಿದ್ಯೆ ಕಲಿಸದ ತಂದೆ ಬುದ್ಧಿ ಹೇಳದ ಗುರು ಬಿದ್ದಿರಲು ಬಂದು ನೋಡದ ತಾಯಿಯು ಶುದ್ಧ ವೈರಿಗಳು ಸರ್ವಜ್ಞೆ ವಚನೋಡು ಪಂತಿಲೆಕ್ಕ ಇನಿ ಅಪ್ಪೆಮ್ಮೆ ಸುರೂಟು ಸರಿಯಾವಡು ಬಿರ್ಸೆರಾವಡು ఒక జోకులలో అంతే తోడ అక్కడ పనులకు ಕೆಲವು ಸೊತ್ತುలు ನಮ ಪನ್ಪ್ಲಕ್ಕೆ ಅವೇನು ಮಸ್ತ್ ಕಂತೇರು ದಯ ಕಂತೇರು ಒಕ್ಕ ಒಂಜಿ ತೇನ ಸರ್ಕಾರದ ವಿಷಯಡು ಪಾತಿರುವೆ ಡಿಪಾರ್ಟ್ಮೆಂಟ್ನ ವಿಷಯಡು ಪಾತಿರುವೆ ಇನಿ ನಮ್ಮ ಮಂತ್ರಿನ ಕಲುಪ್ಪುವೇರು ಉಸ್ತುವಾರಿ ಮಂತ್ರಿನ ಕಲುಪ್ಪುವೇರು MP MLA ನ ಕಲುಪ್ಪುವೇರು ಅಕಲು ಒಂಜಿ ಅತ್ತ ಅಕಲೆಗೆ ನೀತಿ ವನ್ಪಿನಾಥ ನಮ್ಮಡ ತಾಕತ್ತುಜ್ಜಿ ನೀತಿ ಬಂದಾಗ ನಮ್ಮ ವಿಚಾರಣೆ ಮಂಡನೆ ಮಲ್ಪೆ ಬಂದಾಗ ಈ ಕರಪ್ಷನ್ ಮಲ್ಪನವು ಅಕುಲು ಇತ್ತ ದೊಡ್ಡ ಸಂಗ್ರಹ ಮಲ್ಪೇರು ಸಾವಿರ ಕೋಟಿನ ಸಂಗ್ರಹ ಮಲ್ತದೆ ಪಾಪದ ಜನಗಳು ಕಠಿಣಂಚಿನ ಟ್ಯಾಕ್ಸ್ ಆವಡು ತೆರಿಗೆ ಆವಡು ಒಂದೇನು ಕೆಲವು ಸಂಪನ್ಮೂಲವನ್ನು ವೈತಿಗೆ ತಂದು ಪೂರ ಮಲ್ತದ ಸಂಗ್ರಹ ಮಲ್ತಿನ ದುಡ್ಡು ಅಕಲಿಗೆ ಒಡಗಿ ಮುಟ್ಟುಂಡು ಬಂದ್ಬಿಡ ಒಂಜಿ ಪೂರ ಯೋಚನೆ ಹೆಂಗಿತ್ತು ಎನ್ನುಡು ಈ ಆಧ್ಯಾತ್ಮ ಚಿಂತನೆ ಗಟ್ಟಿ ಮಲ್ತಂದು ಪೋಡು ಜನಗಳಿಗೆ ಆಧ್ಯಾತ್ಮ ಚಿಂತನೆ ಬೋಡು ಆ ಪ್ರಜ್ಞೆ ಈ ಜೋಕುಲು ಅಪ್ಪೆಮ್ಮೆ ಸಂಸಾರ ಒಂದು ಮಾತ ಸರಿ ಇತ್ತಂಡ ಇಂಚಿನಕ್ಕೆ ಅವಕಾಶ ಇಜ್ಜಿ ತುಲೆ ಡಿಪಾರ್ಟ್ಮೆಂಟ್ ಆಫೀಸರ್ನ ಕಲೆಗೆ ಯಾನ್ ಒಂಜಿ ಕೆವಿ ಪಾತೆರ ಪನ್ಪುಂಡ ಒಂಜಿ ತಾದಿಡು ಪಾಪದ ಒಂಜಿ ಪೊಂಜಿ ತರಕಾರಿ ಮಾರಿನಾಗ ದೆಪ್ಪವಿರವೇನು ಪಾಪ ಒಂಜಿ ರೆಡ್ಡು ಪುಡ ಈ ಮೀನು ಕಂತದ ಮಾರನೇನು ದೆಪ್ಪವೇರು ಉಡುಪುಜೇರಿ ಆಂಡ ಅವೇ ಒಂಜಿ ಕಾಲೇಜ್ದ ಬಾಕಿಲ್ಡು ಒಂಜಿ ಗೂಡಂಗಡಿ ಡ್ರಗ್ಸ್ ಮಾರೊಂದುಲ್ಲೇರು ಸಿಗರೇಟ್ ಮಾರೊಂದುಲ್ಲೇರು ಅಕಲೆಗೆ ದೆಪ್ಪಾರೆ ಫೋನು ಅಕಲೆಗೆ MLA ಫೋನ್ ಬರ್ಪುಂಡು MP ಫೋನ್ ಬರ್ಪುಂಡು ಎಲ್ಲಿಗೆ ಡಿಪಾರ್ಟ್ಮೆಂಟ್ ಅಕಲೆಗೆ ಈ ರೀತಿಯ ವ್ಯವಸ್ಥೆಯಲ್ಲಿ ನಡೆಸೊಂದು ಪುನೆಟ್ಟ ಹತ್ರ ನಮ್ಮ ಒಂಜಿ ರಾಜಕೀಯ ವ್ಯವಸ್ಥೆನೇ ನೆಕ್ ಮೂಲ ಕಾರಣ ಆ ಪೂಜಾ ಪಂಪಿನಂಜಿನ ಪ್ರಶ್ನೆ ನಮ್ಮ ದುಂಬು ಬರೋದುಂಡು ಬಿರ್ಸೆರೆ ಊರುಡು ಮರ್ಲೇರಿ ಹೆಚ್ಚಾದು ನಾ ಅಮಲ್ದ ಅಂಬರ ಹೆಚ್ಚಾವೊಂದುಂಡು ಪಟ್ಟಾಂಗದ ಕಟ್ಟೆಯನ್ನು ಮುಗಿಪುಗ ಅಕೇರಿ ಒಂಜಿ ಪಾತೆರ ಬರಲಿ ನಮ್ಮ ನೆರ್ದು ದಾದ ಬಂದ ಒಂದೇನು ಪಿದಾಯ್ ಬರಡು ಬಾರಿ ಕಷ್ಟ ಉಂಡು ಪಿದಾಯ್ ಭಕ್ತಿಜಿಂದ ದೇಶ ಕಷ್ಟ ಅವು ಪಿದಾಯ್ ಬತ್ತಜಿಂದಾಂಡ ನಮ್ಮ ಸಮಾಜನೇ ಒಂದಿನ ಮಂದಿ ತಾದಿ ತಪ್ಪುಂಡು ಅಂಚಾದ ಇರ್ನ ಬಿರ್ಸೆರೆ ಊರನ್ನು ದೆತ್ತದ ಅಂದ ಇತ ಇನಿಮುಟ್ಟ ಪನೋಡ್ತೆ ದಕ್ಷಿಣ ಕನ್ನಡ ಮೂರು ತಿಕ್ಕುನಂಚಿನ ಎಜುಕೇಶನ್ ಒಂದೇನು ಮಾತೆಲ್ಲ ಒಂದು ಮಲ್ತೇರು ಬಾರಿ ಪುಗಾರ್ತೇಡು ಇತ್ತಿನ ಅಂಚಿನ ಒಂದು ಈತ ಮಾತ ಕಾಲೇಜ್ ಈತ ಮೆಡಿಕಲ್ ಕಾಲೇಜ್ ಇಂಜಿನಿಯರಿಂಗ್ ಮಾತ ರೀತಿಯ ಕಾಲೇಜ್ ವ್ಯವಸ್ಥೆ ಪುರ ಅಂಡ ಈ ವಿಷಯದ ಬಗ್ಗೆ ಆ ಮ್ಯಾನೇಜ್ಮೆಂಟ್ ಆವಡು ಅಥವಾ ಈ ಡಿಪಾರ್ಟ್ಮೆಂಟ್ ಆವಡು ಯಾನ್ ಡಿಪಾರ್ಟ್ಮೆಂಟ್ ಬಗ್ಗೆ ಎನ್ನಡೆಗೆ ಯಾನ್ ಹಾಸ್ಪಿಟಲ್ ಪುನಗ ಎನ್ನ ಅವ್ರು ಮಸ್ತ್ ರಿಟೈರ್ಡ್ ಆಫೀಸರ್ ನಕಲು ಅವು ಫಾರೆಸ್ಟ್ ನಕಲು ಆವಡು ಅಥವಾ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಆವಡು ಅಕಲ್ನ ರಿಟೈರ್ ಆದ ಬೈದಿನಂಚಿನ ಕಾಲ ಮತ್ತದು ಒಂಜಿ ಕಾಯಿಲೆದ ಮಿತ್ತು ಒಂಜಿ ಭೀಕರವಾದ ಇತ್ತಿನ ಒಂಜಿ ಕಾಯಿಲೆ ಅಡ್ಮಿಟ್ ಆದು ಇತ್ತಿನ ಅಕಲ್ನ ಪಾತ್ರೆ ಅಂತ ಕೇಳಿದೆ ಅಕಲ್ನ ಕೋಟ್ಯಾಂತರ ದುಡ್ಡು ಉಂಡು ಒಂಜಿ ಬೊಂಬೈದ ಟಾಟಾ ಇನ್ಸ್ಟಿಟ್ಯೂಟ್ ತಗೊಳ್ಳು ಅನ್ಪೇರು ಆಪುಜಿ ಅನ್ಪೇರು ಮಣಿಪಾಲ್ ತಗೊಳ್ಳು ಆಪುಜಿ ಅನ್ಪೇರು ಏರ ಬಂದ್ಪೇರು ಆಯುರ್ವೇದ ಕಮ್ಮಿ ಆಪುಣಂದು ನಮ್ಮಡೆಗೆ ಬತ್ತದಾಗಲು ಏನು ಬಂದ್ಪೇರು ಬಂದಾಗ ಡಾಕ್ಟ್ರೆ ದುಡ್ಡು ಏತು ಖರ್ಚಾಣಲ್ಲ ಮಲ್ಲೇಜಿ ಏನೊಂಜಿ ಬದುಕಾಲೆ ಅವು ನಮ್ಮ ಕೈಡುಲ್ಲ ತತ್ತದ ಬೋದಿಪ್ಪುಂಡೆ ಬಂದ ಅಕುಲ್ ಮಲ್ದಿನ ಅಪಚಾರ ಅನ್ಯಾಯಲು ಆ ಅಕ್ರಮಡು ಸಂಗ್ರಹ ಮಲ್ತಿನ ದುಡ್ಡುಲ ಆಗಲೇನು ಕಾಪು ಅಂಚಾದ ಆ ಭ್ರಷ್ಟಾಚಾರನು ನಮ್ಮ ಅನೈತಿಕವಾದ ರೀತಿಯ ರೂಪಡು ಸಂಗ್ರಹ ಮಲ್ಪನ ದುಡ್ಡಾವಡು ಅದ ಬಗ್ಗೆ ನಮ್ಮ ಚಿಂತನೆ ಮಲ್ಪಡುಂದಾಂಡ ಇಲ್ಲಿ ಪನ್ಲೆಕ್ಕನೆ ಆಧ್ಯಾತ್ಮ ಚಿಂತನೆ ಅಕೇರಿಗೆ ಪನ್ಪಿನಿ ಇತ್ತೆ ಡಾಕ್ಟರ್ ಪಂಡಿಲೆಕ ಈ ಅಮಲದ ಅಬ್ಬರನ್ನು ಉಂತವಡುಂದಾಂಡ ಒಂಜಿ ಆಧ್ಯಾತ್ಮ ಚಿಂತನೆ ಬೋಡು ದೈವ ದೇವರಿನ ಬಗ್ಗೆ ಭಯ ಭಕ್ತಿ ಪೋಡಿಗೆ ಜೋಕುಲ್ಡ ಪುಟ್ಟಾಂಡ ಮಾತ್ರ ಅಪ್ಪೆಮ್ಮೆ ಸರಿತ್ತಂಡ ಮಾತ್ರ ಸರ್ಕಾರ ಐತ ಬಗ್ಗೆ ಎಚ್ಚರಿಕೆ ಇತ್ತಂಡ ಮಾತ್ರ ಒಂದೇನು ಉಂತಾರೆ ಸಾಧ್ಯ ಉಂಡು ಬಿರ್ಸೆರೆ ಊರು ನಮ್ಮ ಬೊಕ್ಕರ ಪನ್ಪಾವಲಿ ಸೊಲ್ಮೇಲು ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.